ಲೆಸಗು ಅನಿಯ ಒಂದುಲ್ಲ ನಮ್ಮೊಟ್ಟಿಗೂ ಜೊತೆಯಾಯನಂಚಿನ ಬಿನ್ನೇರ್ನಕುಲು ಮಲ್ಲ ಬಿನ್ನೇರ್ನಕುಲು ಬೀರೇರ್ನಕುಲು ಉಂದಾಯಿನನೆ ಮತ್ತೆರ್ಮೆದ ಮಿತ್ತು ಓಲಗ ಆಯರುಲೇರು ಇನಿತಾತು ದಿನುಟು ನಮ್ಮ ಇನಿತ ಈ ಒಂಜಿ ಸುಧರ್ಮ ಲೆಸದ ಮಾತೃ ಸಂಗಮದ ಮತ್ತರ್ಮೆದ ಮಿತ್ತು ಜಡ್ಡೆದ ಮಿತ್ತು ನಮ್ಮೊಟ್ಟಿಗೂ ದಿವ್ಯ ಉಪಸ್ಥಿತಿದ ಉರುಟುಲೇರು ಶ್ರೀ ಕ್ಷೇತ್ರ ಒಡಿಯೂರದ ಪರಮ ಪೂಜ್ಯ ಶ್ರೀ ಶ್ರೀ ಸಾಧ್ವಿ ಮಾತಾನಂದಮಯಿ ಅರೇನು ನಮ್ಮ ಮಾತಿರ್ನಲ ಪರವಾದ ಶ್ರೀ ಶಾರದಾ ಸೇವಾ ಟ್ರಸ್ಟ್ ಕೊಲ್ಯ ಅಂಚನೆ ಸಾರ್ವಜನಿಕ ಶ್ರೀ ಶಾರದಾ ಮಹೋತ್ಸವ ಸಮಿತಿದ ಪರವಾದ ಭಕ್ತಿ ಮೋಕೆಡು ಎದುಕೊನೊಂದುಲ್ಲೆ ಅಂಚನೆ ಇನಿತಾತು ದಿನುಟು ನಮ್ಮ ಇನಿತ ಈ ಒಂಜಿ ಸುಧರ್ಮ ಲೆಸನು ಉದಿಪನ ಮಂತು ಕೊರ್ಪಿನಾರು ಪ್ರಗತಿಪರ ಕೃಷಿಕರಾದಿಪುನ ಮೀನಾಕ್ಷಿ ಶೆಟ್ಟಿ ಅಂಚನೆ ಗುರ್ಕರ್ಮೆದ ಪಿಟ್ಟುಡು ಓಲಗ ಆಯರುಲೇರು ಭಾಜಪ ಮಹಿಳಾ ಮೋರ್ಚಾದ ಗುರ್ಕಾರ್ಲು ಡಾಕ್ಟರ್ ಮಂಜುಳಾ ರಾವ್ ತುಳು ಸಾಹಿತ್ಯ ಅಕಾಡೆಮಿದ ಮಾಜಿ ಸದಸ್ಯರಾದಿಪುನ ಶ್ರೀಮತಿ ವಿಜಯಲಕ್ಷ್ಮಿ ಪ್ರಸಾದ್ ರೈ ಕಲ್ಲಿಮಾರ್ ಅಂಚನೆ ದುರ್ಗಾ ವಾಹಿನಿ ಮಹಿಳಾ ಮಂಡಳಿದ ಗುರ್ಕಾರ್ಲು ಶ್ರೀಮತಿ ಸುನಿತಾ ಗಟ್ಟೆ ಕುತ್ತಾರ್ ಸ್ತ್ರೀರೋಗ ತಜ್ಞರಾದಿಪುನ ಡಾಕ್ಟರ್ ಚೈತ್ರ ಆರ್ ಶ್ರೀನಿವಾಸ್ ಮೌಲ್ಯ ಸೋಮೇಶ್ವರ ಪುರಸಭೆದ ಅಧ್ಯಕ್ಷರಾದಿಪುನ ಶ್ರೀಮತಿ ಕಮಲಾ ಬಾಲಕೃಷ್ಣ ಮಹಿಳಾ ಸೇವಾ ಸಮಿತಿ ಗುಂಪಲದ ಗುರ್ಕಾರ್ಲಾದಿಪುನ ಶ್ರೀಮತಿ ಪ್ರಮೀಳಾ ಪ್ರವೀಣ್ ಅಂಚನೆ ಶ್ರೀ ಕ್ಷೇತ್ರ ಧರ್ಮಸ್ಥಳದ ಗ್ರಾಮಾಭಿವೃದ್ಧಿ ಯೋಜನೆದ ಯುಎನ್ಟಿ ದೇವದಾಸ್ ಅರೆನ್ಲ ಮತ್ತೆರ್ಮೆದ ಮಿತ್ತು ಎದುಕೊನೊಂದುಲ್ಲೆ ದೈಮಂತು ಬಿನ್ನೇರ್ನಕುಲು ಇನಿತ ಇವನಂಚಿನ ಬಿನ್ನೇರ್ನಕಲು ನಿಕ್ಲಿಗಾದ ರೀತಿ ನಂಚಿನ ಮಣ್ಣಿಟ್ಟು ಮುಕ್ಕೆಡು ಓಲಗ ಅದು ಇನಿತ ಈ ಒಂಜಿ ಸುಧರ್ಮ ಲೆಸದ ಕೊರ್ರೆ ಅನಿ ಆಯರೆ ನಂಗೆ ಮಾತೆರೆಗ್ಲ ಅನುವುನು ಕೊರೋಣಂದು ಭಿನ್ನಾಯ್ತು. ಸಂಪಗಿಡು ನೀತಿ ಕೇದಗಿಡು ಮುಗುರು ಮಲ್ಲಿಗಿಡು ನುಗುರು ಪೊಯ್ಯುಡು ಮಾ ಶೇಷನ ದರಿಟು ಮಾಣಿಕ್ಯದ ಪೀಟುಡು ಉದಿಯ ಬೆಂದಿನಂಚಿ ಶೃಂಗಪುರಾದೀಶ್ವರಿ ಶಾರದೆ ಶುಭಮಂಗಳೇ ಸರ್ವಾಭೀಷ್ಟಪ್ರದೇ ಶೃಂಗಪುರಾದೀಶ್ವರಿ ಶಾರದೆ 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 ಶಂಕರಿ ಸನ್ನುತೆ ಶ್ರೀ ಪದ್ಮಚರಣೆ ಸಕಲ ಕಲಾ ವಿಶಾರದೆ ವರದೆ ಸಲಹಿಮ್ಮ ತಾಯೇ ಸಾಮಗಾನ ಪ್ರಿಯೇ ಶೃಂಗಪುರಾದೀಶ್ವರಿ ಶಾರದೆ ಶುಭಮಂಗಳೇ ಸರ್ವಾಭೀಷ್ಟಪ್ರದೇ ಶೃಂಗಪುರಾದೀಶ್ವರಿ ಶಾರದೆ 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 ಬಾಲಕೃಷ್ಣ ಲೆಸದ ಎದುರ್ದ ಮರ್ಗಿಲ್ಗ ಬರುಡು ನಮ್ಮ ಈ ಒಂಜಿ ಲೆಸಿಗೆ ಈ ಒಂಜಿಕು ಬೆಲ್ಲಡಿಟ್ಟು ಸೇರಿದಿನ ಮಾತೆರೆಲ್ಲ ಮೂಕೆಡಿ ಎದುಕೊಂಡೊಡಂದು ಭಿನ್ನೈತೊಂದುಲ್ಲೆ ಸ್ವಾಗತದ ಉರುಟು ಮಂಜುಳಾ ಬಾಲಕೃಷ್ಣ. ಓಂ ಶ್ರೀ ಶಾರದಾಂಬೆ ನಮಃ. ಸುರುಟು ಶ್ರೀ ಶಾರದಾ ಮಾತೆಗು ತರೆತಗ್ಗ ಒಂದು ಇನಿತ ಮಾತೃ ಸಂಗಮ ಲೇಸಿಗು ಸೇರ್ದಿನ ಬಿನ್ನೆರೆಗು ಎದುಕೊನೆರೆ ಶ್ರೀ ಶಾರದಾ ಸೇವಾ ಟ್ರಸ್ಟ್ ಕೊಲ್ಯ ರಿಜಿಸ್ಟರ್ ಸಾರ್ವಜನಿಕ ಶ್ರೀ ಶಾರದಾ ಮಹೋತ್ಸವ ಸಮಿತಿ ಶ್ರೀ ಶಾರದಾ ಮಂದಿರ ನಿರ್ಮಾಣ ಸಮಿತಿ ಶ್ರೀ ಶಾರದಾ ಮಹಿಳಾ ಮಂಡಳಿ ಕೊಲ್ಯದ ಪರವಾದ ಯಾನು ಮಂಜುಳಾ ಬಾಲಕೃಷ್ಣ ಮೂಲು ನಿಗಲೆದುರು ಉಂತುದೆ ಮಿತ್ತ ಧರ್ಮ ಚಾವಡಿಡ ಇತ್ತಿನ ಗಣ್ಯರೇ ಈ ಲೇಸಿಗು ಬೈದಿನ ಬಿನ್ನೆರೆ ನಿಗಲಿಗೆ ಮಾತ ಅರ್ತಿ ಪಿರ್ತಿದು ಮೋಕೆಡು ಎದುಕೊನೊಂದುಲ್ಲೆ ಕೊಲ್ಯ ಶಾರದಾ ಮಹೋತ್ಸವದ ಸಲುವಾದ ನಡಪುನ ಇನಿತ ವಿಶೇಷವಾಯಿನಂಚಿನ ಅಪ್ಪೆಲ್ಲನ ಕಾರ್ಯಕ್ರಮ ಮಾತೃ ಸಂಗಮ ಇಂದೆತ ಆಶೀರ್ವಚನಗೂ ಬತ್ತದು ಸೇರಿನ ಪರಮ ಪೂಜ್ಯನೀಯ ಶ್ರೀ ಶ್ರೀ ಸಾಧ್ವಿ ಮಾತಾನಂದಮಯಿ ಮೇರು ತೆನ್ಕೈದ ಬಾಗಡು ಇಪ್ಪುನ ಶ್ರೀ ಕ್ಷೇತ್ರ ಒಡಿಯೂರುದ ಪೂಜ್ಯ ಒಡಿಯೂರು ಶ್ರೀಕಲ್ನ ಶಿಷ್ಯತ್ವನು ವಹಿಸೊಂದು ಆಧ್ಯಾತ್ಮಿದ ಬೊಲ್ಪುನು ನಾಡೋರ್ಮೆಲ ಪೆಸರು ನಂಚಿನ ಕೆಲಸ ಮಲ್ತೊಂದು ಉಲ್ಲೆರು ಇಂಚಿನ ಪೂಜ್ಯ ಸಾಧ್ವಿ ಮಾತಾನಂದಮಯಿ
ಮೇರೆಗೆ ಶ್ರೀ ಶಾರದಾ ಸೇವಾ ಟ್ರಸ್ಟ್ ಕೊಲ್ಯ ಸಾರ್ವಜನಿಕ ಶ್ರೀ ಶಾರದಾ ಮಹೋತ್ಸವ ಸಮಿತಿ ಶ್ರೀ ಶಾರದಾ ಮಂದಿರ ನಿರ್ಮಾಣ ಸಮಿತಿ ಬೊಕ ಶ್ರೀ ಶಾರದಾ ಮಹಿಳಾ ಮಂಡಲದ ಪರವಾದ ಭಕ್ತಿಡು ಎದುಕೊಂದುಲ್ಲ. ನಮ್ಮ ಈ ಸುಧರ್ಮ ಲೇಸದ ಧರ್ಮ ಚಾವಡಿದ ಲೇಸಡು ಮಾತೃ ಸಂಗಮದ ಈ ಲೇಸಡು ನಮ್ಮೊಟ್ಟಿಗೂ ಮಾತೆಯಲ್ಲೆಲ್ಲ ಸಾಲಿಡು ಪೂಜ್ಯನೀಯ ಮಾತೆ ಆದ ನಮ್ಮ ಮಾತೆಯನ್ನೆಲ್ಲ ಭಕ್ತಿದ ಒಂಜಿ ರೂಪವಾದ ತೆಂಕಾಯಿದ ಗಣಗಾಪುರದ ಪರಮ ಪೂಜ್ಯ ಶ್ರೀ ಶ್ರೀ ಸಾಧ್ವಿ ಮಾತಾನಂದಮಯಿ ಓಲಗ ಅದಿರು ಅರೇನು ಪುರ್ಪುನು ಅರಿಗೊಂಜಿ ಪುರ್ಪುನು ಪಾರ್ದು ಫಲಪುಷ್ಪನು ಕೊರ್ದು ಇನಿತಾಯಿ ಒಂಜಿ ಲೇಸಗು ಭಕ್ತಿಡು ಎದುಕು ನಡಂದದು ಶೋಭಾ ಲಿಂಗಪ್ಪ ಪೂಜಾರಿ ಅಂಚನೆ ಸರೋಜಿನಿ ರುಕ್ಮಾಯ್ ಅರೇನು ಮತ್ತರ್ಮೆದ ಮಿತಿ ಎದುಕೊನೊಂದುಲ್ಲೆ ಪುರ್ಪುನು ಪಾರ್ದು ಫಲಪುಷ್ಪನು ಕೊರ್ದು ಇನಿತಾಯಿ ಒಂಜಿ ಲೇಸಗು ನಮ್ಮ ಮಾತಿನಲ್ಲ ಭಕ್ತಿ ಮೋಕ್ಯದ ರೂಪವಾದ ಬಕುತಿದ ರೂಪುಡು ಈ ಒಂಜಿ ಲೇಸಗು ಭಕ್ತಿಡು ಎದುಕೊನಡಂದು ಭಿನ್ನೈತೊಂದು ತೆಂಕಾಯಿ ಗಣಗಾಪುರದ ಶ್ರೀ ಕ್ಷೇತ್ರ ಒಡಿಯೂರದ ಪರಮ ಪೂಜ್ಯ ಶ್ರೀ ಶ್ರೀ ಸಾಧ್ವಿ ಮಾತಾನಂದಮಯಿ ಮೇರೆನು ಸಂಘಟನಾ ಕಾರ್ಯದರ್ಶಿ ಆದಿಪುನ ಶೋಭಾ ಲಿಂಗಪ್ಪ ಪೂಜಾರಿ ಅಂಚನೆ ಗೌರವ ಸಲಹೆಗಾರರಾದಿಪುನ ಸರೋಜಿನಿ ರುಕ್ಮೈ ಎದುಕೊನೊಂದುಲ್ಲೇರು. ಮಾತೃ ಸಂಗಮ ಸಭೆತ ದೀಪ ಬೆಳಗ್ಗೆ ಸೇರೆ ಬತ್ತಿನಂಚಿನ ಶ್ರೀಮತಿ ಮೀನಾಕ್ಷಿ ಸೀತಾರಾಮ್ ಶೆಟ್ಟಿ ಪಿಲಾರ್ ಮೇಗಿನ ಮನೆ ಪ್ರಗತಿಪರ ಕೃಷಿಕರಾದ ಪಿಲಾರ್ ಜಾಗೋಡು ಅವೇತೋ ದಾನ ಧರ್ಮಲೆನು ಮಲ್ತಿನ ಇಲ್ಲು ಅದು ಪುನಃ ಪಿಲಾರ್ ಮೇಗಿನ ಮನೆ ಮೇರೆನ ಮಗೆ ಪ್ರವೀಣ್ ಶೆಟ್ಟಿ ಮಸ್ಕತ್ಡು ಇತ್ತಂಡಲ ಉಳ್ಳಾಲ ಬಾಗಡು ಅಶಕ್ತರೆನ್ ಸೇವೆ ಮಲ್ಪುನ ಮಲ್ಲ ಹೃದಯವಂತೆ ಅರೆನ ಅಪ್ಪೆ ಆಯಂಚಿನ ಶ್ರೀಮತಿ ಮೀನಾಕ್ಷಿ ಸೀತಾರಾಮ್ ಶೆಟ್ಟಿನ್ ಶ್ರೀ ಶಾರದಾ ಸೇವಾ ಟ್ರಸ್ಟ್ ರಿಜಿಸ್ಟರ್ ಕೊಲ್ಯ ಸಾರ್ವಜನಿಕ ಶ್ರೀ ಶಾರದಾ ಮಹೋತ್ಸವ ಸಮಿತಿ ಶ್ರೀ ಶಾರದಾ ಮಂದಿರ ನಿರ್ಮಾಣ ಸಮಿತಿ ಬೊಕ ಶ್ರೀ ಶಾರದಾ ಮಹಿಳಾ ಮಂಡಲದ ಪರವಾದ ಯಾನ್ ಮೋಕೆಡು ಎದುಕೊನುವೆ. ನಮ್ಮ ಇನಿತ ಲೇಸಲು ಉದಿಪನ ಮನ್ಪುನಾರಿ ಏರಿಂದ ಕೇಂಡ ಅವು ಶ್ರೀಮತಿ ಮೀನಾಕ್ಷಿ ಶೆಟ್ಟಿ ಪಿಲಾರ್ ಮೇಗಿನ ಮನೆ ಗುತ್ತದಾರ ಮೇರಿನ ಬಗ್ಗೆ ರಡ್ಡು ಪಾತಿರ ಪನಡಾಂಡ ಮೊದಲೇ ಈ ನೆಲ ತಪ್ಪಿನ ತೆಲಿಕೆದ ನಂದನ ಬಿತ್ತಿಲ ಕಲೆ ಬುಲಿತ ಕಾರ್ಮಿಕದ ಕಂಗನ ದುಣ್ಣ ಬಣ್ಣದ ಬಂಗಾರೆನ್ನ ಬಟ್ಟಲ ಪನ್ಪನಂಚಿನ ಸಿರಿತುಪ್ಪೆದಂಚಿನ ಒಪ್ಪದಂಚಿತಿನ ಮಣ್ಣು ಅವು ನಮ್ಮ ತುಳು ಮಣ್ಣು ಇನಿಕಾನಗ ತುಳುವ ಮಣ್ಣದ ಬಗೆಟ್ ಕಂಡದ ಕೃಷಿತ ಬೇಲೆದ ಬಗೆಟ್ ನಮ್ಮ ಸಾರ ಪಾತಿರಲು ಪಂಡಲ ಇನಿತ ದಿನಟು ಇನಿಕಲ ಪ್ರಗತಿಪರ ಕೃಷಿಕರಾದ ಕಣ್ಣಡು ಬೆನ್ನಿ ಬೆನ್ಪುನಂಚಿನ ಒಂಜಿ ಪೆರ್ಮೆದ ಪೊಂಜವಾದ ನಮ್ಮ ಊರದಾರ ಮೀನಾಕ್ಷಿ ಶೆಟ್ಟಿ ನಮ್ಮ ಇನಿತ ಈ ಲೇಸನು ಉದಿಪನ ಮನ್ಪೆರುಳ್ಳೇರು ಐಟೊಟ್ಟಿಗೂ ಕುಡುಂಚಿ ಪಾತಿರದಾದ ಅಂದ ಕೇಂಡ ನಮ್ಮ ಮರಾಠ ಚಕ್ರವರ್ತಿ ಛತ್ರಪತಿ ಆದಿಪುನ ಶಿವಾಜಿ ಮಹಾರಾಜರಿನ ಇನಿಕನಗ ಹಿಂದೂ ಹೃದಯ ಸಾಮ್ರಾಟ ಛತ್ರಪತಿ ಶಿವಾಜಿ ಮಹಾರಾಜ ಪನುಡಾಂಡ ಐಕು ಮೂಲ ಕಾರಣ ಏರಿಂದ ಕೇಂಡ ಶಿವಾಜಿ ಮಹಾರಾಜರನ ಅಪ್ಪೆ ಆದಿಪುನ ಜೀಜಾಬಾಯಿ ಅಂಚನೆ ಇನಿತಾತ ದಿನಟು ನಮ್ಮನೆ ನಡುಟಿಪ್ಪು ನಂಚಿನ ಪ್ರವೀಣ್ ಶೆಟ್ಟಿ ಪಿಲಾರು ಮೇಗಿನ ಮನೆ ಗುತ್ತುದಾರ ಅರ್ನ ದುಡಿಮೆದ ಅರ್ಧ ಭಾಗನು ಇನಿಕಲ ಸಮೋಜಗಾದ ಕೊರ್ಪನಾರ ನಮ್ಮ ಉದಾರ್ಮೆನು ತೂಪು ನಂಚಿನ ಇದಿನಟು ಆರೇ ಒಂಜಿ ಉದಾರ್ಮೆ ಆದ ನಮ್ಮ ನಡುಟು ಉಲ್ಲೇರು ಪಂಡ ಐಕು ಮುಖ್ಯ ಕಾರಣ ಅರ್ನ ಅಪ್ಪೆ ಆದಿಪುನ ಶ್ರೀಮತಿ ಮೀನಾಕ್ಷಿ ಶೆಟ್ಟಿ ಪಿಲಾರು ಮೇಗಿನ ಮನೆ ಗೊತ್ತು ಆರ್ ಇನಿತ ನಮ್ಮ ಲೇಸನು ಉದಿಪನ ಮಂತೊಂದುಲ್ಲೇರು ಪಂಡ ಅವು ನಮ್ಮ ಮಾತಿರ್ನೆಲ್ಲ ಒಂಜಿ ಪೆರ್ಮೆದ ವಿಷಯ ಆ ಒಂಜಿನೆಲೆಟೆ ನಿಕ್ಲೇನ ಮಾತಿರ್ನೆಲ್ಲ ಕೈತಾಟಿದ ಊರಿಡು ಅರೇನು ಇನಿತ ಈ ಒಂಜಿ ಲೇಸಿಗೆ ಎದುಕು ನಡೆದದು ದೇವಕಿ ರಾಘವ ಶಾರದಾ ಮಹಿಳಾ ಮಂಡಳಿ ಸಮಿತಿದ ಪದಕರಾದಪುನ ದೇವಕಿ ರಾಘವ ಮೆರಡ ಬಿನ್ನಾಯ್ತಂದಲ್ಲಿ ಜಡ್ಡದ ಎದುದ ಮರ್ಗೆಲ್ಗ ಬತ್ತದ ಅರಿಗ ಪುರ್ಪುನು ಕೊರ್ದು ಪುಗಿಲ್ಗೊಂಜಿ ಶಾಲುನು ಪೊದೆಪಾದ ಇನಿತ ಈ ಒಂಜಿ ಲೇಸಿಗೆ ಮೋಕಿಡು ಎದುಕೊಲೊಂದುಲ್ಲೇರು ಇನಿತ ಈ ಲೇಸದ ಉದ್ಘಾಟನೆ ಮಲ್ಪೆರುಪುನಂಚಿನ ಮೀನಾಕ್ಷಿ ಶೆಟ್ಟಿ ಪಿಲಾರ್ ಮೇಗಿನ ಮನೆ ಗುತ್ತು. ಅಂಚೆನೆ ಇನಿತ ದಿನತ ಲೇಸಿದ ಗುರ್ಕಾರ್ಮೆನ್ ವಯಸ್ಸೊಂದಿನ ಭಾಜಪಾ ಮಹಿಳಾ ಮೋರ್ಚಾದ ಅಧ್ಯಕ್ಷರಾಯಿನ ಡಾಕ್ಟರ್ ಮಂಜುಳಾ ರಾವ್ ಮೇರ್ ಕುಡ್ಲ ಭಾಗದ ಮಾತಾ ಮಹಿಳಾ ಮಂಡಳಿದ ಸಕ್ರಿಯವಾದಿತ್ತೇರು ಆರು ನನಾತೆ ಬತ್ತಂಡ ನಮ್ಮೊಂದಿಗೆ ಜಾಯ್ನ್ ಆಪೇರು.
ಇನಿತ ಸಬೆತ ನನೊಂಜಿ ಬಿನ್ನೆರಾದುಪ್ಪುನ ತುಳು ಸಾಹಿತ್ಯ ಅಕಾಡೆಮಿದ ಮಾಜಿ ಸದಸ್ಯರು ಅಂಚೆನೆ ಧಾರ್ಮಿಕ ಸಾಮಾಜಿಕ ಕೆಲಸಡು ತನ್ನನ್ನು ತಾನು ತೊಡಗಿಸಿಕೊಂಡಿನ ಶ್ರೀಮತಿ ವಿಜಯಲಕ್ಷ್ಮಿ ಪ್ರಸಾದ್ ರೈ ಕಲ್ಲಿಮಾರ್ ಹೊಸಮನೆ ಎಂಕ್ಲೆನ ಒಟ್ಟಿಗೆ ಉಲ್ಲೇರು ಅರೆನು ಶ್ರೀ ಶಾರದಾ ಸೇವಾ ಟ್ರಸ್ಟ್ ರಿಜಿಸ್ಟರ್ ಕೊಲ್ಯ ಸಾರ್ವಜನಿಕ ಶ್ರೀ ಶಾರದಾ ಮಹೋತ್ಸವ ಸಮಿತಿ ಶ್ರೀ ಶಾರದಾ ಮಂದಿರ ನಿರ್ಮಾಣ ಸಮಿತಿ ಬೊಕ್ಕ ಶ್ರೀ ಶಾರದಾ ಮಹಿಳಾ ಮಂಡಳಿ ಕೊಲ್ಯದ ಪರವಾದ ಯಾನು ಮಾನಾದಿಗಿಡು ಎದುಕೊನುವೆ. ಗುತ್ತು ಮನೆತನದಾರು ಕಲ್ಲಿಮಾರು ಶ್ರೀಮತಿ ವಿಜಯಲಕ್ಷ್ಮಿ ಪ್ರಸಾದ್ ರೈ ಹೊಸಮನೆ ಮೇರೆನೆ ಈ ಒಂಜಿ ಲೇಸಿಗು ಮೋಕೆಡಿ ಎದುಕೊನೊಂದುಲ್ಲೆ ಅರೇನೆ ಭಾರತಿ ಮೋಹನ್ ಶೆಟ್ಟಿ ಈ ಒಂಜಿ ಲೇಸಿಗು ಪುಗಿಲುಗುಂಜಿ ಶಾಲುನು ಪದೆಪಾದ ಕೈಕೊಂಜಿ ಪುರ್ಪನ್ನು ಕೊರ್ದು ಇನಿತ ಈ ಒಂಜಿ ಲೇಸಿಗು ಎದುಕೊನೊಂದುಲ್ಲೇರು ನಮ್ಮ ಇನಿತ ಈ ಲೇಸಿಡು ಮಲ್ಲ ಬಿನ್ನೆರಾದು ಓಲಗ ಆದಿಪುನ ತುಳು ಸಾಹಿತ್ಯ ಅಕಾಡೆಮಿದ ಮಾಜಿ ಪದುಕಿರು ಹೊಸ ಮನೆತ ಶ್ರೀಮತಿ ವಿಜಯಲಕ್ಷ್ಮಿ ಪ್ರಸಾದ್ ರೈ ಕಲ್ಲಿಮಾರ್ ಗುತ್ತು ಮನೆತನದಾರ್ ವಿಜಯಲಕ್ಷ್ಮಿ ಪ್ರಸಾದ್ ರೈ ಮೆರೆನ ಈ ಲೇಸಿಗು ಮೂಕಿಡಿ ಎದುಕೊನೊಂದುಲ್ಲೇರು ಭಾರತಿ ಮೋಹನ್ ಶೆಟ್ಟಿ. ಸ್ತ್ರೀರೋಗ ತಜ್ಞೆ ಡಾಕ್ಟರ್ ಚೈತ್ರ ಆರ್ ಶ್ರೀನಿವಾಸ್ ಮೂಲ್ಯ ಮೇರ್ಲ ಇನಿ ನಮ್ಮ ಸಭೆಗೆ ಬಿನ್ನೇರಾದು ಬೈದೇರು ಅರೆನ್ಲ ಶ್ರೀ ಶಾರದಾ ಸೇವಾ ಟ್ರಸ್ಟ್ ರಿಜಿಸ್ಟರ್ ಕೊಲ್ಯ ಸಾರ್ವಜನಿಕ ಶ್ರೀ ಶಾರದಾ ಮಹೋತ್ಸವ ಸಮಿತಿ ಶ್ರೀ ಶಾರದಾ ಮಂದಿರ ನಿರ್ಮಾಣ ಸಮಿತಿ ಬೊಕ ಶ್ರೀ ಶಾರದಾ ಮಹಿಳಾ ಮಂಡಳಿದ ಪರವಾದ ಯಾನು ಮೋಕೆಡು ಎದುಕೊನೊಂದು ಉಲ್ಲ. ಸ್ತ್ರೀರೋಗ ತಜ್ಞರಾದಿಪ್ಪುನ ಡಾಕ್ಟರ್ ಚೈತ್ರ ಆರ್ ಶ್ರೀನಿವಾಸ್ ಮೂಲ್ಯ ಮೇರಿನ ಶಾರದಾ ಮಹಿಳಾ ಮಂಡಳಿದ ಪದುಕರಾದಪ್ಪುನ ಮಲ್ಲಿಕಾ ಯಶೋಧರ ಈ ಒಂಜಿ ಲೇಸಿಗೆ ಬತ್ತದು ಪುಗಿಲ್ಗುಂಜಿ ಶಾಲುನು ಪದೆಪಾದ ನೆಂಪುದ ಕಾಣಿಕೆನು ಕೊರದು ಪುರ್ಪುನು ಕೈಕದಿದ್ದು ಇನಿತ ಈ ಒಂಜಿ ಲೇಸಿಗೆ ಮೋಕೆಡು ಎದುಕೊನಡಂದಕ್ಕೆ ಏನೊಂದಿಲ್ಲೆ ಡಾಕ್ಟರ್ ಚೈತ್ರ ಆರ್ ಶ್ರೀನಿವಾಸ ಮೂಲ್ಯ ಮೇರಿನ ಎದುಕೊಂಡ್ರೆ ಬರೊಂದಿಲ್ಲೇರು ಮಲ್ಲಿಕಾ ಯಶೋಧರ ಶಾರದಾ ಮಹಿಳಾ ಮಂಡಳಿದ ಪದುಕಿರು ಮಲ್ಲಿಕಾ ಯಶೋಧರ ಇನಿತ ಲೇಸಿಡು ಒಲಗ ಆದಿಪುನ ಸ್ತ್ರೀರೋಗ ತಜ್ಞರು ಬಿಲ್ನೇರು ಆದಿಪುನ ಡಾಕ್ಟರ್ ಚೈತ್ರ ಆರ್ ಶ್ರೀನಿವಾಸ ಮೂಲ್ಯ ಮೇರಿನ ಎದುಕೊನೊಂದಲ್ಲೇರು. ನಮ್ಮ ಈ ಒಂಜಿ ಕೂಟದ ನಮ್ಮ ಸಮಿತಿದ ಗೌರವಾಧ್ಯಕ್ಷರನ ಮಗಲು ಮೇರು ಪನ್ಪನಚಿನ ಪೆರ್ಮೆ ನಮ್ಮ ದಾಯಿಗೆಂದುಕೊಂಡ ಇನ್ನಿತ ದಿನಟು ಸಮಿತಿ ಲಿಪ್ಪುನಕುಲು ಬರ್ಪೀರು ಮಂದಿರದ ಸೇವೆನು ಮಂತು ಪೋರ್ಪೀರು ಆಂಡ ಆ ಒಂಜಿ ಸಂಸ್ಕಾರ ಪನ್ಪುನವು ಜೋಕ್ಲಿಗು ದುಂಬತ್ತ ಪೊಪ್ಪುಜಿ ಆಂಡ ಇನಿಕನಗ ಮೇರು ಡಾಕ್ಟರ್ ಆದ ನಮ್ಮ ಈ ಒಂಜಿ ಊರದ ಕಾರ್ಯಕ್ರಮಕ್ಕೆ ಬತ್ತು ಸೇರೊಂದಿರು ಪಂಡ ಅವು ನಮ್ಮ ಪೆರ್ಮೆ ನಮ್ಮೊಟ್ಟಿಗೂ ಜೊತೆ ಆದಿಪುನ ಏಜೆದ ಸರ್ಜರಿಯನ್ಲ ಆದಿಪುನ ಸ್ತ್ರೀರೋಗ ತಜ್ಞರ ಆದಿಪುನ ಡಾಕ್ಟರ್ ಚೈತ್ರ ಆರ್ ಶ್ರೀನಿವಾಸ ಮೂಲ್ಯ ಮೇರೆಲ್ಲ ಈದುಕೊನೊಂದುಲ್ಲೆ. ಇನಿ ನಮ್ಮೊಟ್ಟಿಗೆ ದುರ್ಗಾವಾಹಿನಿ ಮಹಿಳಾ ಮಂಡಲದ ಅಧ್ಯಕ್ಷರಾಯಿನ ಶ್ರೀಮತಿ ಸುನೀತಾ ಗಟ್ಟಿ ಕುತ್ತಾರ್ ಮೇರ್ ಉಲ್ಲೇರು ಮೆರೆನ್ಲ ಶ್ರೀ ಶಾರದಾ ಸೇವಾ ಟ್ರಸ್ಟ್ ಕೊಲ್ಯ ರಿಜಿಸ್ಟರ್ ಸಾರ್ವಜನಿಕ ಶ್ರೀ ಶಾರದಾ ಮಹೋತ್ಸವ ಸಮಿತಿ ಬೊಕ ಶ್ರೀ ಶಾರದಾ ಮಂದಿರ ನಿರ್ಮಾಣ ಸಮಿತಿ ಶ್ರೀ ಶಾರದಾ ಮಹಿಳಾ ಮಂಡಳಿದ ಕೊಲ್ಯದ ಪರವಾದ ಮೋಕೆಡು ಎದುಕೊನೊಂದುಲ್ಲ. ದುರ್ಗಾವಾಹಿನಿ ಮಹಿಳಾ ಮಂಡಳಿದ ಗುರ್ಕರ್ಲಾದುಪುನ ಶ್ರೀಮತಿ ಸುನೀತಾ ಗಟ್ಟಿ ಕುತ್ತಾರ್ ಮೇರಿನ ಶರ್ಮಿಳಾ ಶ್ರೀನಿವಾಸ್ ಶಾರದಾ ಮಹಿಳಾ ಮಂಡಳಿದ ಸದಸ್ಯರು ಪದುಕಿರಾದಪುನ ಶರ್ಮಿಳಾ ಶ್ರೀನಿವಾಸ್ ಜಡ್ಡೆದ ಮಿತ್ತು ಬರಡು ಪುಗಿಲಿಗುಂಜಿ ಶಾಲುನು ಪೊದೆಪಾವುಡು ಕೈಕೊಂಜಿ ನೆಂಪುದ ಕಾಣಿಕೆನು ಕೊರಡು ಪುರ್ಪನ್ನು ಕೊರದು ಇನಿತ ಈ ಒಂಜಿ ಲೇಸಿಗೆ ಶಾರದಾ ಮಹೋತ್ಸವಗು ಮೋಕೆಡು ಎದುಗು ನೋಡಂದು ಬಿನ್ನಾಯ್ತೊಂದುಲ್ಲೆ. ಜೊತೆಯಾದ ಪುನಃ ದುರ್ಗಾವಾಹಿನಿ ಮಹಿಳಾ ಮಂಡಳಿದ ಅಧ್ಯಕ್ಷರು ಗುರ್ಕಾರ್ಲಾದ ಪುನಃ ಶ್ರೀಮತಿ ಸುನೀತಾ ಗಟ್ಟಿ ಕುತ್ತಾರ್ ಮೇರಿನ ನಮ್ಮ ಮಾತಿರ್ನಲ ಪರವಾದ ಮೋಕೆಡು ಈ ಒಂಜಿ ಲೇಸಿಗೆ ಎದುಕೊಂಡೊಂಡುಲ್ಲೆ. ಅಂಚೆನೆ ಇನಿ ನಮ್ಮೊಟ್ಟಿಗೆ ಸೋಮೇಶ್ವರ ಪುರಸಭೆದ ಅಧ್ಯಕ್ಷರಾಯಿನ ಶ್ರೀಮತಿ ಕಮಲಾ ಉಲ್ಲೇರ್ ಅರೇನ್ ಶ್ರೀ ಶಾರದಾ ಸೇವಾ ಟ್ರಸ್ಟ್ ರಿಜಿಸ್ಟರ್ ಕೊಲ್ಯ ಶ್ರೀ ಶಾರದಾ ಮಹೋತ್ಸವ ಸಮಿತಿ ಶ್ರೀ ಶಾರದಾ ಮಂದಿರ ನಿರ್ಮಾಣ ಸಮಿತಿ ಬೊಕ ಶ್ರೀ ಶಾರದಾ ಮಹಿಳಾ ಮಂಡಳಿದ ಪರವಾದ ಎದುಕೊನೊಂದುಲ್ಲ. ಸೋಮೇಶ್ವರ ಪುರಸಭೆತ ಗುರ್ಕಾರ್ಲಾದ ಪುನಃ ಶ್ರೀಮತಿ ಕಮಲಾ ಮೆರಿನ ಮಮತಾ ಮೋಹನ್ ಈ ಒಂಜಿ ಲೇಸಿಗೆ ನಮ್ಮ ಮಾತಿರ್ನಲ ಮೊಕ್ಕೆದ ರೂಪವಾದ ಮೊಕ್ಕೆದ ಪ್ರತೀಕವಾದ ಶಾಲುನು ಪದೆಪಾದ ನೆಂಪುದ ಕಾಣಿಕೆಯನ್ನು ಕೊರದು ಏನಿದೆ ಒಂಜಿ ಲೇಸಿಗೆ ಎದುಕೊನಡಂದು ಬಿನ್ನಾಯ್ತೊಂದುಲ್ಲೆ.
ಶಾರದಾ ಮಹಿಳಾ ಮಂಡಳಿದ ಪದುಕೆರ ಅದುಪುನ ಮಮತಾ ಮೋಹನ್ ಎದುಕೊನೊಂದುಲ್ಲೇರು ಸೋಮೇಶ್ವರ ಪುರಸಭೆತ ಗುರ್ಕಾರ್ತಿ ಶ್ರೀಮತಿ ಕಮಲಾ ಮೇರೇನಿ. ಮಹಿಳಾ ಸೇವಾ ಸಮಿತಿ ಕುಂಪಲದ ಅಧ್ಯಕ್ಷರಾಯಿನ ಶ್ರೀಮತಿ ಪ್ರಮೀಳಾ ಪ್ರವೀಣ್ ಮೇರ್ ಇನಿ ಬಿನ್ನೆರಾದು ಬೈದೆರು ಬಾಲಕೃಷ್ಣ ಮಂದಿರದ ಪೂರ ಮಹಿಳೆಯರ್ಲ ಎಂಕ್ಲೆನ ಒಟ್ಟಿಗೆ ಸೇರ್ದು ಮಸ್ತ್ ಕೆಲಸ ಮಲ್ತಿದೇರು. ಅಕ್ಲೆನ ಅಧ್ಯಕ್ಷರಾಯಿನ ಇರೇನು ಈ ಚಾವಡಿಗೆ ಶ್ರೀ ಶಾರದಾ ಸೇವಾ ಟ್ರಸ್ಟ್ ಕೊಲ್ಯ ರಿಜಿಸ್ಟರ್, ಸಾರ್ವಜನಿಕ ಶ್ರೀ ಶಾರದಾ ಮಹೋತ್ಸವ ಸಮಿತಿ, ಶ್ರೀ ಶಾರದಾ ಮಂದಿರ ನಿರ್ಮಾಣ ಸಮಿತಿ ಬೊಕ ಶ್ರೀ ಶಾರದಾ ಮಹಿಳಾ ಮಂಡಲದ ಪರವಾದ ಪ್ರೀತಿಡು ಎದುಕೊನೊಂದುಲ್ಲೆ. ಇನಿ ಕಾನಗ ಈ ಒಂಜಿ ಊರು ಪನ್ಪಿನವು ಊರು ತೂಪಿಲಕ ಅವನುಂಡು ಪಂಡ ಐಕ ಮುಖ್ಯವಾದ ರಡ್ಡು ಕಾರಣ ಅವು ಒಂಜಿ ಶಾರದಾ ಮಹೋತ್ಸವ ಪನ್ಪನವು ಕುಡುಂಜಿ ಕುಂಪಲದ ಬಾಲಕೃಷ್ಣ ಮಂದಿರದಾತ್ರ. ಈ ಒಂಜಿ ಸಮಿತಿದ ಸಹೋದರ ಸಂಸ್ಥೆ ಆದ ಮಂದಿರ ಉಂಡು. ಈ ಒಂಜಿ ಊರದ ಮಲ್ಲ ಮಹಿಳಾ ಸಮಿತಿ ಒಂದು ಕೇಂಡ ಅವು ಬಾಲಕೃಷ್ಣ ಮಹಿಳಾ ಸೇವಾ ಸಮಿತಿ. ಇನಿತಾತ ದಿನಟು ಕುಂಪಲದ ಬಾಲಕೃಷ್ಣ ಮಹಿಳಾ ಸೇವಾ ಸಮಿತಿದ ಗುರ್ಕಾರ್ತಿ ಶ್ರೀಮತಿ ಪ್ರಮೀಳಾ ಪ್ರವೀಣ್ ನಮ್ಮೊಟ್ಟಿಗೂ ಬತ್ತು ಬಿನ್ನೆರಾದು ಮಲ್ಲ ಬಿನ್ನೆರಾದು ಓಲಗ ಅದೇರು ಅರೇನು ದಿವ್ಯ ಗಣೇಶ್ ಮತ್ತರ್ಮೆದ ಮಿತ್ತು ಬತ್ತದು ಶಾಲುನ ಪದೇ ಪಾದ ನೆಂಪುದ ಕಾಣಿಕೆನ ಕೊರತು ಏನಿತ ಈ ಲೇಸಿಗೆ ಎದುಕೊಂಡಂದು ಕೇಳೋದಿಲ್ಲೇ ನನಂಜಿ ವಿಶೇಷತೆ ದಾದಾಂಡ ಕೇಂಡ ಒಂಜಿ ವ್ಯಕ್ತಿ ಒಂಜಿ ಸಮಾಜಡು ಎದುರು ಬರಡಾಂಡ ಧಾರ್ಮಿಕವಾದ ಸಾಂಸ್ಕೃತಿಕವಾದ ನಮ್ಮ ಮಾತೆರೆಗಳ ತೋಜಡಾಂಡ ಅರೆಗ್ ಮುಖ್ಯವಾದ ಇಲ್ಲಡು ಪ್ರೋತ್ಸಾಹ ಮನ್ಪುನಂಚಿನ ಧರ್ಮಪತ್ನಿ ಓಡುಗೆ ಅಂಚ ಇನಿಕಾನಾಗ ಈ ಒಂಜಿ ಊರದ ಪೆರ್ಮೆದ ಮಗೆ ಅದು ಪೆರ್ಮೆ ಆದಿಪ್ಪುನಂಚಿನ ಪ್ರವೀಣ್ ಎಸ್ ಕುಂಪಲ ಮಿರ್ನ ಧರ್ಮಪತ್ನಿ ಆದಿಪ್ಪುನ ಪ್ರವೀಳಾ ಪ್ರವೀಣ್ ಇನಿತ ಲೇಸಿದ ಮಲ್ಲವಿನ್ಯರಾದು ಓಲಗ ಆತೇರು ಕಂಡಿನಿ ಲೇಸನ ಸುಧಾರ್ಪುನಂಚಿನ ಜಾಣ್ಮೆ ಎಪ್ಪುನಾರಂಡ ಮೇರು ಬುಡಿದಿ ಕಂಡಿನಿಗೂ ಪ್ರೋತ್ಸಾಹ ಕೊರ್ಪುನ ಜೊಟ್ಟಿಡು ಬಿನ್ನಿರಾದಲು ಓಲಗಾತೇರು ಓಲಗ ಅದಿಪ್ಪುನ ಪ್ರಮೀಳಾ ಪ್ರವೀಣ್ ಮೇರೆಲ್ಲ ಎದುಕೊನೋದಿಲ್ಲೆ. ಅಂಚಿನಿ ಇನಿ ನಮ್ಮೊಟ್ಟಿಗೂ ಶ್ರೀ ಕ್ಷೇತ್ರ ಧರ್ಮಸ್ಥಳ ಗ್ರಾಮಾಭಿವೃದ್ಧಿ ಯೋಜನೆದ ಯೋಜನಾಧಿಕಾರಿ ಅಯ್ಯಂಚಿನ ಶ್ರೀಮತಿ ಮಮತಾ ಶೆಟ್ಟಿ ಉಲ್ಲೇರ್ ಅರೆನ್ಲ ಶ್ರೀ ಶಾರದಾ ಸೇವಾ ಟ್ರಸ್ಟ್ ರಿಜಿಸ್ಟರ್ ಕೊಲ್ಯ, ಸಾರ್ವಜನಿಕ ಶ್ರೀ ಶಾರದಾ ಮಹೋತ್ಸವ ಸಮಿತಿ, ಶ್ರೀ ಶಾರದಾ ಮಂದಿರ ನಿರ್ಮಾಣ ಸಮಿತಿ ಬೊಕ ಶ್ರೀ ಶಾರದಾ ಮಹಿಳಾ ಮಂಡಲದ ಪರವಾದ ಪ್ರೀತಿಡು ಎದುಕೊನೊಂದುಲ್ಲೆ. ಅರ್ನನ ಒಂದೇ ಪಡ್ತುಡು ನಮ್ಮೊಟ್ಟಿಗೂ ಬತ್ತು ಸೇರುವಿರು ಪಂಪಿನ ವರ್ತಮಾನದೊಟ್ಟಿಗೂ ದುಮ್ಮತ್ತ ಪೋಪೆ. ನಮ್ಮೊಟ್ಟಿಗೂ ನಮ್ಮ ಶಾರದಾ ಮಹಿಳಾ ಮಂಡಲದ ಅಂಚಿನೆ ನಮ್ಮ ಎನಿತ ಈ ಒಂಜಿ ಲೇಸದ ಗುರ್ಕರ್ಮೆದ ಪೀಠದ ಓಲಗ ಆಯರಪ್ಪನ ಡಾಕ್ಟರ್ ಮಂಜುಳಾ ರಾವ್ ನಮ್ಮೊಟ್ಟಿಗೂ ಬತ್ತು ಜೊತೆ ಆತೇರು. ಭಾಜಪ ಮಹಿಳಾ ಮೋರ್ಚಾದ ಅಧ್ಯಕ್ಷರಾದಪ್ಪನ ಡಾಕ್ಟರ್ ಮಂಜುಳಾ ರಾವ್ ಮೇರನೆ ಈ ಒಂಜಿ ಮಾತ್ರ ಸಂಗಮದ ಮತ್ತೆರ್ಮೆದ ಮಿತ್ತು ಧರ್ಮ ಚಾವಡಿದ ಮಿತ್ತು ಗುರ್ಕಾರ್ಮೆದ ಪೀಠಗಾದ ಇರೇನು ಮೂಕೆಡು ಎದುಕೊನೊಂದಿಲ್ಲ ಇರಿಗಾದ ರೀತಿ ನಂಚಿ ನಮ್ಮನಿಟ್ಟು ಮೂಕೆಡು ಓಲಗ ಆವಡಂದು ವಿನಯ್ತೊಂದು ನಮ್ಮ ಇನಿತ ಈ ಒಂಜಿ ಮಾತ್ರ ಸಂಗಮದ ಲೆಸದ ಗುರ್ಕಾರ್ಮೆದ ಗಣ್ಯ ಪೀಠಡು ಓಲಗ ಆಯಪ್ಪನ ಭಾಜಪ ಮಹಿಳಾ ಮೋರ್ಚಾದ ಗುರ್ಕಾರ್ತಿ ಡಾಕ್ಟರ್ ಮಂಜುಳಾ ರಾವ್ ಮೇರೇನು ಪ್ರಮೀಳಾ ಚಂದ್ರಶೇಖರ್ ಈ ಒಂಜಿ ಲೇಸದ ಎದುರ್ದ ಮರ್ಕಿಲ್ಗೆ ಬತ್ತದ ನೆಂಪುದ ಕಾಣಿಕೆನ ಕೊರದು ಪುಗಿಲಿಗೆ ಒಂಜಿ ಶಾಲುನ ಒಪ್ಪದೆ ಪಾದು ಪುರ್ಪುನು ಕೈಕದೀದು ಈ ಒಂಜಿ ಲೇಸಗ ಮೂಕೆಡು ಎದುಕೊನೊಡಂದು ಬಿನ್ನೈತೊಂದು ಲೇಸಡು ಕೊಲ್ಲಿ ನಂಚಿನ ಈ ಬೀರೇರ ನಕ್ಲೆಗ್ ಈ ಬಿನ್ನೇರ್ ನಕ್ಲೆಗ್ ನಮ್ಮ ವೇದಿಕೆದ ಮಿತ್ತು ಪೋದು ಶಾಲುನ ಪೊದೆ ಪಾದು ಪುರ್ಪುನು ಕೊಟ್ಟು ಎದುಕೊಂಡ್ರೆ ಆಯ್ ಜಿಂಡಲ ನಮ್ಮ ಕುಲ್ದಿ ನಾಲ್ಪರ್ದೆ ನಮ್ಮ ರಡ್ಡು ಕೈನು ಒಟ್ಟು ಮಂತದು ಜೋರಾಯಿನ ಕೈ ತಾಟಿ ಕೊರಿಯರಡ ನಮ್ಮ ಈ ಲೇಸಗ ನಮ್ಮ ಊರುಗ ಬತ್ತಿನಂಚಿನ ಬಿನ್ನೇರನ ನಮ್ಮ ಕುಲ್ದಿ ನಾಲ್ಪರ್ದೆ ಎದುಕೊನೇಕ ಸಮ ಅಂದು ಪನ್ನೊಂದು ಇನಿತ ದಿನದ ಲೇಸಿದ ಗುರ್ಕಾರ್ಮೆನು ವಹಿಸೊಂದಿನ ಭಾಜಪ ಮಹಿಳಾ ಮೋರ್ಚಾದ ಅಧ್ಯಕ್ಷರಾಯ ಡಾಕ್ಟರ್ ಮಂಜುಳಾ ರಾವ್ ಮೇರ್ ಕುಡ್ಲ ಭಾಗದ ಮಾತ ಮಹಿಳಾ ಮಂಡಳಿದು ಸಕ್ರಿಯವಾದಿತ್ತೊಂದು ಮಾರ್ಗದರ್ಶನ ಕೊರೊಂದು ಉಲ್ಲೇರು ಮೇರೆಗ್ ಶ್ರೀ ಶಾರದಾ ಸೇವಾ ಟ್ರಸ್ಟ್ ಕೊಲ್ಯ ರಿಜಿಸ್ಟರ್, ಸಾರ್ವಜನಿಕ ಶ್ರೀ ಶಾರದಾ ಮಹೋತ್ಸವ ಸಮಿತಿ, ಶ್ರೀ ಶಾರದಾ ಮಂದಿರ ನಿರ್ಮಾಣ ಸಮಿತಿ ಬೊಕ್ಕ ಶ್ರೀ ಶಾರದಾ ಮಹಿಳಾ ಮಂಡಳಿ ಕೊಲ್ಯದ ಪರವಾದ ಗೌರವಪೂರ್ಣವಾದ ಎದುಕೊನೊಂದಿಲ್ಲ. ನಮ್ಮ ಶ್ರೀ ಶಾರದಾ ಮಹಿಳಾ ಮಂಡಲದ ಅಧ್ಯಕ್ಷರಾಯಿನ ಶ್ರೀಮತಿ ಜಯಂತಿ ದೇವದಾಸ್ ನಮ್ಮ ಚಾವಡಿಡು ಉಲ್ಲೇರು ನಮ್ಮೊಟ್ಟಿಗೆ ಇತ್ತೊಂದು ಮಾರ್ಗದರ್ಶನನು ಕೊರೊಂದು ಇತ್ತೇರು ಮೇರೇನು ಯಾನು ಮಾತ ಕೆಲ್ನ ಪರವಾದ
ಮೋಕೆಡು ಎದುಕೊನೊಂದುಲ್ಲ. ಶ್ರೀ ಕ್ಷೇತ್ರ ಧರ್ಮಸ್ಥಳ ಗ್ರಾಮಾಭಿವೃದ್ಧಿ ಯೋಜನೆದ ಯೋಜನಾ ಅಧಿಕಾರಿ ಶ್ರೀಮತಿ ಮಮತಾ ಶೆಟ್ಟಿ ಮೇರಿನ ವನಜಾಕ್ಷಿ ಮೇರಿನ ಮಹಿಳಾ ಸಮಿತಿನ ಮಾತಿನ ಪರವಾದ ಮೋಕೆಡು ಎದುಕೊನೊಂದುಲ್ಲೆ. ಇನಿತ ನಮ್ಮ ಮಾತೃ ಸಂಗಮಗು ನಮ್ಮಕ್ಲೆ ಆಯ್ನಂಚಿನ ಶ್ರೀ ಶಾರದಾ ಸೇವಾ ಟ್ರಸ್ಟ್ ಕೊಲ್ಯ ರಿಜಿಸ್ಟರ್ ಸಾರ್ವಜನಿಕ ಶ್ರೀ ಶಾರದಾ ಮಹೋತ್ಸವ ಸಮಿತಿ ಶ್ರೀ ಶಾರದಾ ಮಂದಿರ ನಿರ್ಮಾಣ ಸಮಿತಿ ಆದರ್ಶ ಮಿತ್ರ ಮಂಡಳಿ ಕೊಲ್ಯ ಶ್ರೀ ಶಾರದಾ ಮಹಿಳಾ ಮಂಡಳಿದ ಸದಸ್ಯರು ಅಂಚೆನೆ ಊರ ಪರವೂರದ ಮಾತ ಮಹಿಳಾ ಮಂಡಳಿದ ಅಧ್ಯಕ್ಷರು ಪದಾಧಿಕಾರಿಗಳು ಸರ್ವ ಸದಸ್ಯರಿಗ್ಲ ಈ ಸಭೆಗೆ ಪ್ರೀತಿಪೂರ್ವಕವಾದ ಯಾನು ಎದುಕೊನೊಂದುಲ್ಲ. ನಮ್ಮ ಸಭೆಟ್ ತುಳು ವರ್ಗದ ಮಾತ ಬಂದುಲು ಉಲ್ಲೇರು ಅಗಲಿನ ಮಾತ ಈ ಕಾರ್ಯಕ್ರಮಡು ಪ್ರೀತಿಡು ಯಾನು ಎದುಕೊನೊಂದುಲ್ಲ. ಕಡೆಕಾದು ಒಂಜಿ ಪಾತೆರ ಪ್ರೀತಿ ವಿಶ್ವಾಸ ನಂಬಿಕೆಡು ಜೀವನ ನಮ್ಮ ನಡೆಪಾಗ ಈ ಮೂಜಿ ಶಬ್ದ ಬೆಲೆ ಕಟ್ಟರಂದ ಆವಂಚಿನಂಚಿನವು ಒಂದು ನಮ್ಮ ಬಾಳುದ ಅಡಿಪಾಯ ಆವಡು ಪನಂದು ಎನ್ನ ಪಾತೆರಿಗೂ ಕಾರ್ಯಕ್ರಮನು ಯಾನು ಮುಗಿಪಾವೆ ಮಾತೆರಿಗ್ಲ ಸೊಲ್ಮೇಲೆ ಸಿಂಗಾರ ಕುಲುಕ್ಕು ಸಿಂಗಾರ ಚಂದಗು ಗಂಧ ಬಕುತಿಗು ಮುಕುತಿ ಆದ ಐದು ಬಿನ್ನೇರ್ನ ಕುಲು ಬತ್ತು ನಮ್ಮ ಈ ಒಂಜಿ ಜಿಡ್ಡದು ಮಿತ್ತು ಒಲಗ ಆತಿರು ಈ ಒಂಜಿ ಮತ್ತರ್ಮಿಡು ಅವೇ ಈ ಮತ್ತರ್ಮಿಡು ಬಂಗಾರದ ಪಿಂಗಾರಡು ಸಿಂಗಾರ ಆ ಇಲಕ ನಿನ್ನೆ ತುಡರದ ನಿನ್ನೆ ತುಂಡು ಒಂದಿತ್ತೆ ಈ ಮಾತೃ ಸಂಗಮದ ವೇದಿಕೆಗೆ ಬಲ್ಪುದ ಸ್ಪರ್ಶನು ಕೊರಡನ್ನದು ನಮ್ಮೊಟ್ಟಿಗೂ ಜೊತೆಯಾದಿಪ್ಪುನ ನಮ್ಮ ಉದ್ಘಾಟಕರಾದಿಪ್ಪುನ ಮೀನಾಕ್ಷಿ ಶೆಟ್ಟಿ ಪಿಲಾರು ಮೇಗಿನ ಮನೆ ಅರಿನು ದುಂಬತ್ತ ಎದುಕೊನೊಂದಲ್ಲೇ ಬಂಗಾರದ ಸಿಂಗಾರ ಆಯಿನಂಚ ತೋಜಿನಂಚಿನ ಇನ್ನಿನ ತುಡರಿನ ಅರ್ಲಾದ ಸಾನಾದಿಗೆದ ಬುಲ್ಪುನು ಅರ್ಲಾದ ಇನಿತ ಈ ಮುಂಜಿ ಲೇಸಿಗ ಬುಲ್ಪುದ ಸ್ಪರ್ಶನು ಕೊರಡಂದದು ಏಪಲ ಬುಲ್ಪು ತೋತು ತೋಜಾಡು ತಾನಾವುಡಿಗೆ ಬುಲ್ಪು ಊರುಗ್ಲ ಬುಲ್ಪಾಲ ಬುಲ್ಪುಗ್ಲ ಬುಲ್ಪಾಲ ಪನ್ಪಿನ ಪಾತೆರದಂಚ ಈ ಮತ್ತರ್ಮಿಡು ಅರ್ಲಾವುನಂಚಿನ ಈ ಮುಂಜಿ ಸಿರಿ ತುಡರು ಐಸಿರದಪ್ಪಿನ ಅನುಗ್ರಹವಾದ ಆ ಶಾರದಾಂಬಿಕೆನ ಆಶ್ವಾದವಾದ ನಮ್ಮ ಮಾತೆರೆಗಳ ಗೇನದ ತುಡರಾವಡು ಪಂಪಿನ ಉಡಲ ಅಂಗದ ತುಳುಪುದ ಹೊರಟು ಪರಮ ಪೂಜ್ಯ ಕೈ ಹಿಡಿದು ಉದ್ಘಾಟಕರನ್ನ ಕೈ ಹಿಡಿದು ಗುರ್ಕಾರ್ಲಿನ ಕೈ ಹಿಡಿದು ಬಿನ್ನೇರ್ನಕ್ಲಿನ ಕೈ ಹಿಡ್ದೆ ಕೈಕ್ ಉದಿತುಂಡು ತುದರು ನೀನೆ ತುಡರದ ಅರ್ಲು ಸಾನಾದಿಗದ ಬುಲ್ಪು ಈ ಒಂಜಿ ಬುಲ್ಪುದ ಐಸಿರ ನನ್ನ ದುಂಬಗ ಬರ್ಪುನಂಚಿನ ಮಾತ ಸಿಕ್ ಸಂಕಟ ತೊಡಕು ತೊಂದರೆ ಇತ್ತಂದಾಂಡ ಅವಿನ ಪೂರ ತಟ್ಟುಪಾರು ಮಲ್ಪುನಂಚಿತನ ಬದುಕುಗು ಹೊಸತ್ತೊಂಜಿ ಸತ್ವನು ದಿಂಜಾವನಂಚಿನ ಐಸಿರದ ತುಡರಾವಡು ಪಂಪಿನ ಬೈಗೆಡ್ದು ಉದಿಪನದ ಹೊರಟು ನೀನೆ ತುಡರದ ಅರ್ಲಿದ ಬುಲ್ಪುನ ನಮ್ಮ ಕಣ್ಣ ದುಂಬದಿಕ್ಕಿಡ ತಗೊಂಡಿರುವ ಓಲಗ ಆಯ್ನಾರು ಭಾಜಪ ಮಹಿಳಾ ಮೋರ್ಚಾದ ಗುರ್ಕಾರ್ಲು ಆದಿಪುನ ಡಾಕ್ಟರ್ ಮಂಜುಳಾ ರಾವ್ ನಂಚಿನ ಮಹಿಳಾ ಘಟಕದ ಪ್ರಮುಖರಾದ ಅವೇತು ಮಹಿಳೆಯರನ್ನು ಸಮಾಜದ ಮಹಿಳೆಯರನ್ನು ಒಕ್ಕಟ್ಟು ಮಂತದ ಅನೇಕ ಮಹಿಳೆಯರನ್ನು ದುಂಬತ್ತ ಕೊನಪು ನಂಚಿನ ಒಂಜಿ ಗಣ್ಯ ಅಧ್ಯಕ್ಷರಾದ ನಾಯಕಿ ಆದ ನಮ್ಮಾರು ಭಾಜಪ ಮಹಿಳಾ ಮೋರ್ಚಾದ ಗುರ್ಕಾರ್ಲು ಡಾಕ್ಟರ್ ಮಂಜುಳಾ ರಾವ್ ಅರಿನ ನುಡಿಕಟ್ಟಿಗೆ ಎದುಕೊನದಲ್ಲಿ ಗುರ್ಕಾರ್ ಮೇದ ಉರುಟು ರಡ್ಡು ಪಾತೆರದ ನುಡಿ ಸೇಸನ ನಂಕಾದ ದಿವಡಂದು ಭಿನ್ನೈತಂದು ಡಾಕ್ಟರ್ ಮಂಜುಳಾ ರಾವ್ ಹೊಂದಿತ್ತೆ. ಈ 9 ದಿನ ನವರಾತ್ರಿಯಲ್ಲಿ ಪ್ರತಿಯೊಬ್ಬರೂ ಕೂಡ ಒಂದೊಂದು ದೇವಿಯ ಆರಾಧನೆಯನ್ನು ಮಾಡ್ತಾ 9 ದಿನಗಳ ಕಾಲ ದೇವರಿಗಾಗಿ ಸಮರ್ಪಣೆಯನ್ನು ಮಾಡ್ತಾ ಇರುವಂಥದ್ದು ನವರಾತ್ರಿಯ ಕಾಲಘಟ್ಟ. ಇಲ್ಲಿ ಒಂದು ಸಂತೋಷ ಏನಾಗ್ತಾ ಇದೆ ಅಂತ ಕೇಳಿದರೆ, ಇವತ್ತಿನ ಈ ಶಾರದಾ ಮಹೋತ್ಸವದಲ್ಲಿ ಒಂದಷ್ಟು ಪುಟ್ಟ ಪುಟ್ಟ ಮಕ್ಕಳನ್ನು ನಾನು ನೋಡ್ತಾ ಇದ್ದೇನೆ. ಇಲ್ಲಿ ಮಕ್ಕಳನ್ನು ನೋಡುವಾಗ ನನಗೆ ಅನಿಸ್ತದೆ, ಬಹುಶಃ ನಾವು ಹೆತ್ತವರು ನಾವು ಇನ್ನೂ ಕೂಡ ನಮ್ಮ ಸಂಸ್ಕೃತಿಯನ್ನು ನಾವು ಉಳಿಸ್ಕೊಂಡಿದ್ದೇವೆ, ನಮ್ಮ ಧಾರ್ಮಿಕತೆಯನ್ನು ನಾವು ಉಳಿಸಿಕೊಂಡಿದ್ದೇವೆ. ನಮ್ಮ ಧಾರ್ಮಿಕತೆಯನ್ನು ಮುಂದುವರಿಸಿಕೊಂಡು ಹೋಗಲಿಕ್ಕೆ, ನಮ್ಮ ಸಂಸ್ಕೃತಿಯನ್ನು ಮುಂದುವರಿಸಿಕೊಂಡು ಹೋಗಬೇಕು ಅಂತ ಹೇಳಿಕೊಂಡು ನಮ್ಮ ಜೊತೆಗಿರುವಂಥ ಮನೆಯಲ್ಲಿರುವಂಥ ಪುಟ್ಟ ಮಕ್ಕಳನ್ನು ಕೂಡ ನಾವು ಬೆಳೆಸ್ತಾ ಇಲ್ಲಿ ತನಕ ಕರ್ಕೊಂಡು ಬಂದಿದ್ದೇವೆ. ಮುಂದಿನ ದಿನಗಳಲ್ಲಿ ಈ ಶಾರದಾ ಮಹೋತ್ಸವವನ್ನು ನೀವು ನಡೆಸಬೇಕು ಅನ್ನೋದನ್ನು ನಾವು ಇವತ್ತಿಲ್ಲಿ ತೋರಿಸ್ಕೊಡ್ತಾ ಇದ್ದೇವೆ. ಅದಕ್ಕೆ ಇಲ್ಲಿ ಕೂತಿರುವಂತಹ ಎಲ್ಲ ಹೆತ್ತವರಿಗೆ ನಾನು ಅಭಿನಂದನೆಯನ್ನು ಸಲ್ಲಿಸ್ತಾ ಇದ್ದೇನೆ.
ಈ ನವರಾತ್ರಿಯ ಪರ್ವಕಾಲದಲ್ಲಿ ಪ್ರತಿಯೊಂದು ದೇವಸ್ಥಾನಗಳಲ್ಲಿ ನಾವು ಮಕ್ಕಳನ್ನ ಜೊತೆಯಲ್ಲಿ ಕರ್ಕೊಂಡು ಹೋಗಿ ದೇವಸ್ಥಾನದ ಸುತ್ತ ಅವರನ್ನು ಪ್ರದಕ್ಷಿಣೆಯನ್ನು ಹಾಕಿ ನಮ್ಮ ಆಚರಣೆಯ ಮಹತ್ವವನ್ನು ತಿಳಿಸಿಕೊಟ್ರೆ ಬಹುಶಃ ಮುಂದಿನ ದಿನಗಳಲ್ಲಿ ನಮ್ಮ ದೇಶದ ಸಂಸ್ಕೃತಿಯನ್ನು ಉಳಿಸಲಿಕ್ಕೆ ನಮ್ಮ ಮಕ್ಕಳಿಂದ ಸಾಧ್ಯ ಆಗ್ತದೆ. ನಾವು ಯಾವಾಗಲೂ ಕೂಡ ಒಂದು ಕಲ್ಪನೆಯ ಲೋಕದಲ್ಲಿ ಬದುಕಲಿಕ್ಕೆ ಇಚ್ಛೆಯನ್ನು ಮಾಡ್ತೇವೆ. ನಾವೆಲ್ಲರೂ ಕೂಡ ಓಡುವಂಥದ್ದು ಯಾವುದರ ಹಿಂದೆ? ಐಷಾರಾಮಿ ಜೀವನದ ಬಗ್ಗೆ ಇರ್ಬೋದು ಅಥವಾ ಒಂದು ಕಾಲ್ಪನಿಕ ಜೀವನದ ಬಗ್ಗೆ ನಾವು ಓಡ್ತೇವೆ. ಆದರೆ ನೈಜ ಜೀವನದ ಬಗ್ಗೆ ಆಲೋಚನೆಯನ್ನು ಮಾಡದೆ ನಮ್ಮ ಮಕ್ಕಳನ್ನು ಈ ದೇಶದ ಪ್ರಜೆಗಳನ್ನಾಗಿ ಬೆಳೆಸಲಿಕ್ಕೆ ಪ್ರಯತ್ನವನ್ನು ಮಾಡದೆ ನಾವು ಅವರ ಹಿಂದೆ ಓದು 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 ಅಂತ ಹೇಳಿಕೊಂಡು ನಾವು ಬೆಳೆಸಲಿಕ್ಕೆ ಪ್ರಯತ್ನವನ್ನು ಮಾಡ್ತಾ ಇದ್ದೇವೆ. ಬಹುಶಃ ನಾವು ನಮ್ಮ ಮನೆಗಳಲ್ಲಿ ನಮ್ಮ ಮಕ್ಕಳಿಗೆ ನಮ್ಮ ಸಂಸ್ಕೃತಿಯನ್ನು ನಾವು ಹೇಳಿಕೊಡಬೇಕಾಗ್ತದೆ, ಸಂಸ್ಕಾರವನ್ನು ನಾವು ಹೇಳಿಕೊಡಬೇಕಾಗ್ತದೆ. ಯಾಕೆ ನಾವು ದೇವರ ಭಜನೆಯನ್ನು ಮನೆಯಲ್ಲಿ ಮಾಡಬೇಕು, ಯಾಕೆ ನಾವು ದೇವಸ್ಥಾನಗಳಿಗೆ ಹೋಗಬೇಕು, ಕೊನೆಯ ಪಕ್ಷ ನಿತ್ಯ ಅಲ್ಲದಿದ್ದರೂ ಮನೆ ಹತ್ತಿರ ನಿತ್ಯ ದೇವಸ್ಥಾನ ಇದ್ದರೆ ದೇವಸ್ಥಾನಕ್ಕೆ ನಿತ್ಯ ಒಂದು ಪ್ರದಕ್ಷಿಣೆಯನ್ನು ಹಾಕುವಂಥದ್ದು, ಕನಿಷ್ಠ ಪಕ್ಷ ವಾರಕ್ಕೆ ಒಂದು ಸಲ ಆದರೂ ನಾವು ದೇವಸ್ಥಾನದ ಪ್ರದಕ್ಷಿಣೆಯನ್ನು ಹಾಕೋದು. ಸುಮ್ಮನೆ ದೇವಸ್ಥಾನಕ್ಕೆ ಪ್ರದಕ್ಷಿಣೆಯನ್ನು ಹಾಕಿ ಅಂತ ಹೇಳಲಿಲ್ಲ. ನಾವು ದೇವಸ್ಥಾನಕ್ಕೆ ಪ್ರದಕ್ಷಿಣೆ ಹಾಕುವಂಥ ಸಂದರ್ಭದಲ್ಲಿ ನಮ್ಮಲ್ಲಿರುವಂತಹ ನೆಗೆಟಿವ್ ಎನರ್ಜಿ ಏನಿರ್ತದೆ ಅದು ಹೊರಗೋಗಿ ನಮಗೆ ಪಾಸಿಟಿವ್ ಎನರ್ಜಿ ನಮ್ಮಲ್ಲಿ ಬೆಳೀತದೆ. ನಾವು ನೋಡ್ತೇವೆ ನಮ್ಮ ಮಕ್ಕಳಿಗೆ ನಾವು ಯಾಕೆ ಈ ಮಾತನ್ನು ಮಕ್ಕಳ ಬಗ್ಗೆ ಹೇಳ್ತಾ ಇದ್ದೇನೆ ಅಂತ ಹೇಳಿದರೆ, ಇಲ್ಲಿ ಬಹಳಷ್ಟು ಜನ ಹೆತ್ತವರಿದ್ದೇವೆ. ನಾವು ಮಕ್ಕಳಿಗೆ ನಾವು ಹಿರಿಯರ ಕಾಲನ್ನು ಮುಟ್ಟಿ ನಮಸ್ಕಾರ ಮಾಡುವಂತಹ ಒಂದು ಸಂಸ್ಕೃತಿಯನ್ನು ನಾವು ಹೇಳ್ಕೊಡ್ಬೇಕಾಗತ್ತೆ, ಸಂಸ್ಕಾರವನ್ನು ನಾವು ಹೇಳ್ಕೊಡ್ಬೇಕಾಗತ್ತೆ. ಯಾಕೆ ನಾವು ಎನ್ಸ್ಕೊಳ್ಬೋದು ದೊಡ್ಡವರ ಕಾಲು ಮುಟ್ಟಿ ನಮಸ್ಕಾರ ಮಾಡಿದರೆ ಏನು ಲಾಭ ಇದೆ ಅಂತ ಹೇಳಿ. ದೊಡ್ಡವರ ಕಾಲನ್ನು ಮುಟ್ಟಿ ನಮಸ್ಕಾರ ಮಾಡುವಾಗ ನಮ್ಮ ಜೀವನದಲ್ಲಿ ಅವರ ದೇಹದಲ್ಲಿ ಹರಿತಾ ಇರುವಂಥ ಪಾಸಿಟಿವ್ ಎನರ್ಜಿ ಏನಿರ್ತದೆಯೋ, ಧನಾತ್ಮಕವಾದಂತಹ ಎಲ್ಲ ಗುಣಗಳು ನಮಗೆ ಅದು ಸಿಗ್ತದೆ. ಹಾಗಾಗಿ ನಾವು ಹೇಳುವಂಥದ್ದು ಮಕ್ಕಳು ಹಿರಿಯರ ಕಾಲನ್ನು ಮುಟ್ಟಿ ನಮಸ್ಕಾರವನ್ನು ಮಾಡುವಂಥದ್ದು ಇದು ಬಹಳ ತುಂಬ ಇತ್ತೀಚಿನ ದಿನಗಳಲ್ಲಿ ನಾವು ನೋಡ್ತೇವೆ. ನಾನು ಹೇಳಿದೆಲ್ಲ, ಆಧುನಿಕತೆಯ ಜೀವನದಲ್ಲಿ ನಾವು ಬದುಕನ್ನು ನೋಡ್ತಾ ಇರುವಂಥದ್ದು. ಆಧುನಿಕತೆಯ ಜೀವನದಲ್ಲಿ ಕೂಡ ಧಾರ್ಮಿಕತೆಯನ್ನು ನಾವು ಉಳಿಸ್ಕೊಂಡು ಹೋಗಬೇಕಾಗಿದೆ. ಈ ನಿಟ್ಟಿನಲ್ಲಿ ನಾನು ಇಲ್ಲಿ ಈ ಶಾರದಾ ಮಹೋತ್ಸವನ ನಾವು ಯಾವಾಗಲೂ ಆ ಕಡೆಯಲ್ಲಿ ಮಾಡ್ತಾ ಇದ್ರು. ಇದು ಶಾರದಾ ಮಹೋತ್ಸವ ನಾವು ಪ್ರತಿ ವರ್ಷ ಕಾಸರಗೋಡಿಗೆ ಇದೇ ಮಾರ್ಗವಾಗಿ ನವರಾತ್ರಿಯಲ್ಲಿ ಇವತ್ತಿನ ದಿವಸ ನಾನೀಗ ಈ ಕಾರ್ಯಕ್ರಮದಿಂದ ಕಾಸರಗೋಡಿಗೆ ಹೋಗಬೇಕು. ಕಾಸರಗೋಡಿಗೆ ಹೋಗುವಾಗ ಶಾರದೆಯನ್ನು ಅಲ್ಲಿ ನೋಡಿ ಒಂದು ನಮಸ್ಕಾರ ಮಾಡಿ ಹೋಗುವಂಥದ್ದಿದೆ. ಇವತ್ತು ಇಲ್ಲಿನ ಆಯೋಜಕರು ನಮಗೂ ಕೂಡ ಒಂದು ಬಂದು ಶಾರದೆಯನ್ನು ಹತ್ತಿರದಿಂದ ನೋಡಿ ಅಂತ ಹೇಳಿಕೊಂಡು ಒಂದು ಅವಕಾಶವನ್ನು ಕೊಟ್ಟಿದ್ದೀರಿ. ಈ ಒಂದು ಅವಕಾಶ ಕೊಟ್ಟದಕ್ಕೆ ಎಲ್ರಿಗೂ ಕೂಡ ವಂದಿಸ್ತಾ ಇದ್ದೇನೆ. ಆಯೋಜಕರಿಗೆ ವಂದಿಸ್ತಾ ನನ್ನ ಮಾತನ್ನು ಮುಗಿಸ್ತಾ ಇದ್ದೇನೆ. ಧನ್ಯವಾದಗಳು. ಮಹಿಳೆಯರೆಲ್ಲ ಸಮಾಜದ ಒಂದು ಶಕ್ತಿ, ಪೊರ್ಲ ಸಂಸಾರದ ಮೂಲ ಸೆಲೆ ಪನ್ಪುನ ಹೊರಟು ಎಂಕ್ಲೇನ್ ಮಾತ ಇನ್ನು ಈ ಕಾರ್ಯಕ್ರಮಗೂ ಲೆಪ್ಪು ಕೊಡ್ತಾರೆ. ನಿಖಿಲ್ನ ಪ್ರೀತಿದ ಲೆಪ್ಪುನು ಎಲ್ಲ ಅತಿ ಪ್ರೀತಿ ಬೊಕ್ಕ ಗೌರವಡ ಸ್ವೀಕಾರ ಮಲ್ತಂದು ನಿಖಿಲ್ನ ಒಟ್ಟಿಗೆ ಇಲ್ಲ. ಒವೇ ಒಂಜಿ ಸಂಸ್ಥೆನು ಸಮಿತಿಲೇನು ಪುಟ್ಟುಪಾಡವು ನಾವು ಭಾರಿ ಸುಲಭ. ಅಣ್ಣವಿನ ನಿರಂತರ ಏಕ ಮನಸ್ಸಡ ನಡಪವು ನಾವು ಮಸ್ತ್ ಜವಾಬ್ದಾರಿದ ಕೆಲಸ. ಅಂಚೆ 43 ವರ್ಷದಿಂಚ ಇನ್ನೇನು ಭಾರಿ ಪೊರ್ಲುಂಡ ನಡಪ ಒಂದು ಬೈದಿನ ಮುಲ್ತ ಟ್ರಸ್ಟ್ದ ಅಂಚೆನ ಸಮಿತಿದ ಮಾತ ಪದಾಧಿಕಾರಿಗಳು ಬೊಕ ಸರ್ವ ಸದಸ್ಯರಿಗೂ ಸುತ್ತ ಅಭಿನಂದನೆಯನ್ನು ಕೊರೋದಿಲ್ಲ. ಮಾತ್ರ ಸಂಗಮ ವೇದಿಕೆಯ ದಾತ್ರ ಪೊಂಜೋಲ್ನ ಬಗ್ಗೆ ರೆಡ್ಡು ಪಾತೆರ. ನಮ್ಮ ಪೊಂಜೋಲ್ನ ನಡುಟು ಕೆಲವು ಸಲ ಕೆಲವಾತು ಗೊಂದಲುಲ್ಲ. ನಮ್ಮ ಆಂಜೋಲ್ ನಕ್ಲಿಗೆ ಸರಿ ಸಾಮಾನ್ಯರು, ನಮ್ಮ ಆಂಜೋಲಿನದು ಮೇಲು, ನಮ್ಮ ಆಂಜೋಲ್ ನಂಚೆನೆ ಪೂರ ನೆಟ್ಟು ಲಕ್ಷ್ಯತೋಡು ಇಲ್ಲ ಪನ್ಪನವು. ನಮ್ಮ ನಿಜವಾದ ತುಂಡ ಆಂಜವ್ ನಕ್ಲಿರ್ದು ಮಿತ್ತಸ್ತರೊಟ್ಟೆ ಉಲ್ಲ ದಾಯಿ ಪಂಡ ದೇವಿರು ನಮಕ್ ಆಂಜವ್ ನಕ್ಲಿಗೆ ಕೊರಂದಿನ ಕೆಲವಾತು ಗುಣ ವಿಶೇಷನು ನಮಕು ಕೊಡ್ತೇರು. ನಯ, ವಿನಯ, ಸೌಜನ್ಯ, ನಾಜೂಕು, ಸರಳತೆ, ಹಿರಿಯಕ್ಲಿಗೂ ಕೊರ್ಪುನ ಗೌರವ, ಅಕಲ್ನ ಸೇವೆ, ಉಪಚಾರ, ಅತಿಥಿ ಸತ್ಕಾರ, ಓವೇ ಕಷ್ಟ ಎತ್ತಂಡಲ್ಲ ಪಿದೈದಕ್ಲಿಗೆ ತೋಜಂದಿಲ್ಲಕ ಮೋನೆಡೊಂಜಿ ತಿಳಿಕೆ ಇಂಚಿನ ಪೂರ ಕೆಲವು ಗುಣಗಳು ನಮಗೆ ದೇವರು ಅರ್ನಾತಿಗೆ ಕೊಡ್ತೀವಿ. ನಾವು ಈ ಗುಣಗಳೇನು ನಮ್ಮ ಶಕ್ತಿಯಾದಿ ಪರಿವರ್ತನೆ ಮಲ್ಪು ನಾವು ನಮ್ಮ ಕಲೆ
ಅಂಚಾದ ನಮ್ಮ ಸಂಸಾರ ನಮ್ಮ ಜವಾಬ್ದಾರಿಯನ್ನು ಪೊರ್ಲುಡು ನಿರ್ವಹಣೆ ಮಲ್ತೊಂದು ಇಂಚಿನ ಸಂಘ ಸಂಸ್ಥೆದ ಮೂಲಕ ಮುನ್ನೆಲೆಗೆ ಬರ್ತದೆ ಸಮಾಜಮುಖಿ ಚಿಂತನೆಡು ತೊಡಗವಡು ಪನ್ಪನವು ಎನ್ನ ಒಂಜಿ ಬೇಡಿಕೆ ದಯಪಂಡ ನಮ್ಮ ಈಜಿಡ ನಮ್ಮ ಇಲ್ಲದ ಕೆಲಸೋಡು ಕಂಡನಿ ಸಂಸಾರ ಇಲ್ಲು ಅಡಿಗೆ ಇನ್ನೇನೇ ಮಾತು ಪತೊಂದು ಇಲ್ಲಡೊಂಜಿ ಗುವೆಲ್ದೊಲ ಎತ್ತಿನ ಕಪ್ಪೆದ ಲೆಕ್ಕ ಒಪ್ಪುವ ಇಂಚಿನ ಸಂಘ ಸಂಸ್ಥೆದ ಮುಖಾಂತರ ಪಿದಾಯಿ ಬನ್ನಗ ನಮ್ಮ ಪ್ರತಿಭೆಲೆಗೆ ಒಂಜಿ ಹೊಸ ಬೊಲ್ಪು ತೋಜುಂಡು ಪ್ರತಿಯವರಿಗೆ ಪೊಂಜೆ ಉಂಡಲ ಒಂಜೊಂಜಿ ಪ್ರತಿಭೆ ಉಂಡು ಆಣವೇನು ಇಲ್ಲಡ್ಕೊಳ್ಳೊಂದು ನಮ್ಮವೇನು ಪೊಕ್ಕಡೆ ತರೆತೊಂದುಲ್ಲ ಇಂಚಿನ ಮುಖಾಂತರ ಇಂಚ ಮತ್ತು ಒಂಚೂರು ಪಿದಾಯಿ ಬಂದಾಗ ನಮ್ಮ ಪ್ರತಿಭೆಲು ಅನಾವರಣವಾಯರೆ ಸಾಧ್ಯ ಉಂಡು ಕೆಲವತ್ತು ಜನ ಪೊಂಜೋಲು ನಮ್ಮಂಚಿನ ಪೊಂಜೋಲೆ ಪನ್ಪ ಕೆಲವು ಪೊಂಜೋಲೆ ಅಂತ ಹುಷಾರದಿನಿ ಮಸ್ತ್ ಜನ ಮೂಲು ಒಂದು ಸೇವೆ ಮಲ್ತೊಂದುಲ್ಲೇರು ಪೊಂಜೋಲು ಅಕ್ಲೆಗೆ ಸಂಸಾರ ಇಜ್ಜ ಅಕ್ಲೆಗೆ ಇಲ್ಲಿ ಇಜ್ಜ ಆಂಡ ಒಂಜಿ ಸಮಾಜ ಒಂಜಿ ಸೇವೆ ಮಲ್ಪೊಡು ಪನ್ಪ ನೆಲ್ಲಿನೇಟ್ ಅಕ್ಕಲು ಪೂರ ಪಿದಾಯಿ ಒಯ್ದೀರು ನಮ್ಮನೆ ಪನ್ಪ ಅಲ್ಲಿಗೆ ತಾನೆ ಅಲ್ಲಿಗೆ ಇಂಚಿನ ಜವಾಬ್ದಾರಿ ಉಂಡು ಕಣ್ಣನಿ ಕಾರ ಮುದ್ದೆಲಿಗೆ ಪೂರ ಕಂತು ಕೊರ್ಪೆ ಎಂಕ ಅಂಚನ ಮೊಲೆಗೆ ತಾನೆ ಮೊಲ್ಲ ಮಾಮಿ ಬಾರಿ ಗಟ್ಟಿ ಉಳ್ಳೇರು ಇಲ್ಲದ ಕೆಲಸ ಪೂರ ಮಲ್ಪೇರು ಅಂಚಾದ ಅಲ್ಲಿ ಪೂರೆಕ್ಲ ಪೋಪ ಎಂಕ ಅಂಚನ ಅಲೆಗೆ ಅಂಚ ಮೊಲೆಗೆ ಇಂಚ ಎಂಕ ಅಂಚನ ಇಂಚನ ಪನ್ಪನ ನೆಟ್ಟೆ ನಮ್ಮ ಅರ್ಧ ಆಯುಷ್ಯ ಕಳೆದು ಹೋಗ್ಕೊಂಡು ಅಂಚಾದ ಆ ಚಿಂತನೆಗೆ ಅವಕಾಶ ಕೊರಂದೆ ಆಯ್ನಾತ್ ಪಿದಾಯಿ ಬರ್ತದೆ ಸಮಾಜಮುಖಿ ಚಿಂತನೆಯನ್ನು ಮಲ್ತೊಂದು ಸಮಾಜದೊಂಜಿ ಗುರುತಿಸೋಂಚಿನ ಕೆಲಸ ಮಲ್ಪೋಡು ಪನ್ಪನ ಒಂಜಿ ಕಳಕಳಿತ ವಿನಂತಿಯನ್ನು ಕೆಲವು ಪುಂಜೋಲು ವರಾನೆ ಒಂಜಿ ಪುದರ್ ಬರೋಡು ಸಮಾಜದೊಳಗೆ ಒಂಜಿ ಸ್ಥಾನಮಾನ ತಿಕ್ಕೋಡು ಮನ್ಪನ ನೆಲ್ಲಿಟ್ಟು ಇಲ್ಲದಕ್ಕೆಲ್ಲ ಆದ್ಯತೆಗೆ ಬೆಲೆ ಕೊರಂದೆ ತನ್ನಾತಿಗೆ ಅಕಲ್ನಕಲ್ನ ಕೆಲಸ ಮಲ್ತೊಂದು ದುಂಬು ಪೋಯಂಡಲ್ಲ ಒಂಜಿ ರಡ್ಡು ಕೆಲಸೋಡು ಅಕ್ಲಿಗೆ ಯಶಸ್ಸು ತಿಕ್ಕು ಆಂಡ ಇಲ್ಲದಕ್ಲೆ ಹಿಡ್ದು ನೆನೆತಿನಂಚಿನ ಸಹಾಯ ಸಹಕಾರ ತಿಕ್ಕುಜಿಡ ಮಾನಸಿಕ ನೆಮ್ಮದಿಡು ಕೊರಗೊಂದು ಅಕಲ್ನ ಶಕ್ತಿ ಅಲ್ಪನೆ ಉಂಟುನಂಚಿನ ಸಾಧ್ಯತೆ ಉಂಡು ಅಂಚ ಅದು ಸುರುಟ್ಟಾದ ನಮ್ಮ ಸಂಸಾರದ ಒಂಜಿ ಸಹಕಾರ ಅಕಲ್ಲ ಒಂಜಿ ಅವೇನು ಪಡೆಯವು ನಾವು ಸುರುತ್ತ ಕೆಲಸ ಅವಡು ಆದ್ಯತೆ ಅವಡು ನಮ್ಮ ಸಂಸಾರ ಸುರುಕು ಅಕಲ್ನ ಸಹಕಾರ ತಿಕ್ಕಂಡ ಮಾತ್ರ ನಮ್ಮ ಯಶಸ್ಸಿಗೆ ಮೂಲ ಆಪುಂಡವು ಅಂಚಾದ ನಮ್ಮ ಪೊಂಜೋಲು ಬೋರ್ಗರೆಯುನ ಸಮುದ್ರ ಆಪುನೆಲ್ಲ ಬಡ್ಸಿ ಅಲ್ಪನೆ ಉಂತಿನ ನೀರಾಪುನೆಲ್ಲ ಬಡ್ಸಿ ನಿರಂತರ ಪರಪುನ ಸುದತಲಕ ಸಮಾಜಮುಖಿ ಕಾರ್ಯಗಳನ್ನು ಮಲ್ತೊಂದು ಸಮಾಜೋಡು ಎಡ್ಡೆ ಪುದರ್ ಪಡೆಯೊಂದು ಉಪ್ಪುಗ ಪನ್ಪುನವು ಎನ್ನ ಪ್ರಾರ್ಥನೆ ಬೊಕ್ಕ ಜವಣೇರು ಜೋಕಲ್ನ ವಿಷಯ ಬಂದಾಗ ಇತ್ತದ ಕಾಲಡು ಮಸ್ತ್ ಗೊಂದಲಲೆನ ನಮ್ಮ ತೂಪ ಒಂಜಿ ಕಡೆಟ್ ದೇಶಗು ಕೀರ್ತಿ ಕನಪುನ ಪೊಣ್ಣುಲು ಒಂಜಿ ಕಡೆಟಾಂಡ ಬೊಕ್ಕೊಂಜಿ ಕಡೆಟ್ ದಿನನಿತ್ಯ ಕಾಮುಕೆರ್ನ ಕೈಕಿ ತಿಕ್ಕದು ಬಳಲುನ ಸಾವು ಸೈಪುನ ಕೆಲವು ಪೊಣ್ಣುಲಿಂದ ನಮ್ಮ ತೂವೊಂದುಲ್ಲ ನೆಕ್ ದಾದ ಕಾರಣ ನೆಕ್ ಆಂಜೋನೇ ಕಾರಣ ಮಲ್ತಿಂದ ಅವಲ ತಪ್ಪಾವು ದಯಪಂಡ ಇತ್ತದ ಪೊಣ್ಣುಲು ಅಕಲ್ನ ಕೈಟ್ ಕಾಸುಂಡು ಕೆಲಸ ಉಂಡು ಯಾನು ಎಂಕ ಬೋಡಿತಿಲ್ಲಕ ಮಲ್ಪುವೆ ಎಂಕ ಬೋಡಿತ ನಡಿತಿರ್ಗುವೆ ಎಂಕ ಬೋಡಿತಿನ ಡ್ರೆಸ್ ಪಾಡುವೆ ನಿಕುಲಿ ಎರಿಕೆಯನ್ನು ನಕಲು ಪನ್ಪನ ಈ ನೆಟ್ ಸ್ವಸ್ಥ ಸಮಾಜದ ನಿರ್ಮಾಣವಂತೆ ಕಷ್ಟ ಸಾಧ್ಯ ಅಂಚಾದ ಜವಣೇರು ಜೋಕುಲ್ಡ ಒಂಜಿ ವಿನಂತಿ ಪಂಡ ನಿಕಲ್ನ ಜವನಾದಿಗದ ಪೊರ್ತು ನಿಕಲ್ ಪ್ರತಿಯೊಂದು ವಿಷಯನೂ ಸಂತೋಷಡು ಅನುಭವಿಸಿನ ಒಂಜಿ ಪೊರ್ತು ಒಂದು ಆಂಡ ನಿಕಲ್ನ ಸುತ್ತಲೂ ಒಂಜಿ ಸುಂದರವೈನ ಸುಸಂಸ್ಕೃತವೈನ ಚೌಕಟ್ಟಿನ ಪಾಡೊಲ್ಲಿ ನಿಕಲ್ನ ಒವ್ವೇ ಎಂಚಿನ ಕಾರ್ಯಕಲಾಪ ಇತ್ತಂಡಲ್ಲ ಓದು ಆಟ ಓಟ ಬರಹ ಕೀಟಲೆ ಗಲಾಟೆ ಕೋಪ ಪ್ರೀತಿ ಪ್ರೇಮ ಒಂದು ಪೂರ ಇತ್ತಂಡಲ್ಲ ಆ ಒಂದು ಸುಸಂಸ್ಕೃತವಾದ ಚೌಕಟ್ಟದ ಉಲ ಇಪ್ಪಡು ಒಂದು ಪಿದಾಯ್ದಕ್ಲಿಗೆ ತುಯ್ಯರೆಲ್ಲ ಪುರ್ಲು ನಿಕ್ಲೆಗ್ಲ ಎಡ್ಡೆ ಏಪ ಆ ಚೌಕಟ್ಟಿಡ್ದು ಪಿದಾಯಿ ಬರ್ಪರ ಅಪ್ಪಗ ನಿಕಲು ಸಮಾಜದ ಕಣ್ಣಿಗೆ ಬಾಯಿಗೆ ಆಹಾರ ಆಪರ ಇನ್ನೇನೊಂಚೂರು ನೆನಪುದಿವಲ್ಲಿ ಬೊಕ್ಕ ಬೊಡ್ಚಾಂದಿನ ವಿಷಯಡು ಸಮಯ ಕಳೆಯುವನ ಬದಲು ಡೇಟಿಂಗ್ ಚಾಟಿಂಗ್ ಬಂಡದು ಎಡ್ಡೆ ಒಂಜಿ ಹವ್ಯಾಸನ ಬುಳೆಪವನ ಬಾರಿ ಎಡ್ಡೆ ದಯಪಂಡ ನಿಖಲ್ನ ತನ್ನನ್ನು ಸಾಬೀತು ಮಲ್ಪೊಡಾಂಡ ನಿಖುಲು ಇಂಚಿನ ಒಂಜಿ ಎಡ್ಡೆ ಹವ್ಯಾಸలను ಬುಲೆಪವನ ಬಾರಿ ಎಡ್ಡೆ ಸಾರ್ವಜನಿಕ ಪ್ರದೇಶಡು ನಿಖಲ್ನ ಒಂಜಿ ನಡಿಗೆ ತೊಡುಗೆ ಹವ್ಯಾಸ ಹಾವಭಾವ ಒಂದು ಪೂರ ಮಾತಿರ್ಲ ಒಂಜಿ ಗೌರವ ಕೊರ್ಪಿಲಕ ಉಪ್ಪಡು ನಿಖಲ್ ಪಾಡನ ದಿರಿಸು ನಿಖಲ್ನ ಮಿತ್ತ ಒಂಜಿ ಮಾತಿರ್ಲ ಒಂಜಿ ಗೌರವ ಕೊರ್ಪಿನಂಚ ಇತ್ತಂಡ ಬಾರಿ ಪೊರ್ಲು ಅಂಚಾದ ನಮ್ಮ ಪೊಂಜೋಲು ಸಮಾಜದ ಹುಣ್ಣ ಒಂದೆ ಸಮಾಜದ ಕಣ್ಣಾದ ಬೆಳಗಗ ನಮ್ಮ ಯುವ ಜನತೆ ಸಮಾಜದ ಆಸ್ತಿಯಾದ ಬೆಳಗಡ ಪನ್ಪುನ ಒಂಜಿ ಹಾರೈಕೆದೊಟ್ಟಿಗೆ ಈ ಶಾರದಾ ಮಂದಿರ ಬಾರಿ ಪೊರ್ಲುದ ಕಾರ್ಯಕ್ರಮ ಇನಿ ಆಯೋಜನೆ ಮಲ್ತದುಂಡು ಶಾರದಪ್ಪನ ಅನುಗ್ರಹ ನಮ್ಮ ಮಾತೆರ್ನಲ ಮಿತ್ತಲ ಉಪ್ಪಡು ಪನೊಂದು ಈ ಸಮಿತಿದ ಮುಖಾಂತರ ನನ್ನಲಾತ್ ಸಮಾಜಮುಖಿ ಸೇವಾ ಕಾರ್ಯಲು ಎಡ್ಡೆ ರೀತಿ ನಿರಂತರವಾದ ನಡಪಡು ಪನೊಂದು ಬೊಕ್ಕ ಈ ಮಂದಿರದ ಮೂಲಕ ನಮ್ಮ ಜೋಕುಲು ಜವಣೆರಿಗೆ ಎಡ್ಡೆ ಸಂಸ್ಕೃತಿನ ತಿರುಪವನಂಚಿನ ಎಡ್ಡೆ ವಿಚಾರಣ ಮಲ್ಪುನಂಚಿನ ಎಡ್ಡೆಡ್ಡೆ ಕೆಲಸಲು ಆವಡ ಪನ್ಪುನ ಪ್ರಾರ್ಥನೆದೊಟ್ಟಿಗೆ ಮಾತೆರೆಗಿಲ ಗೌರವದ ವಂದನೆಲು.
ಓಂ ಗುರುರ್ಬ್ರಹ್ಮ ಗುರುರ್ವಿಷ್ಣು ಗುರುರ್ದೇವೋ ಮಹೇಶ್ವರಃ ಗುರು ಸಾಕ್ಷಾತ್ ಪರಂ ಬ್ರಹ್ಮ ತಸ್ಮೈ ಶ್ರೀ ಗುರವೇ ನಮಃ. मनोजवं मारुततुल्यवेगं जितेन्द्रियं बुद्धिमतां वरिष्ठं वातात्मजं वानरयूथमुख्यं श्रीरामदूतं शरणं प्रपद्ये. सर्वमङ्गलमाङ्गल्ये शिवे सर्वार्थसाधिके शरण्ये त्र्यम्बके देवी नारायणि नमोस्तुते. ಪರಮ ಪೂಜ್ಯ ಶ್ರೀ ಗುರುಕುಲ್ನ ಪಾದಪದ್ಮಗೂ ಮನಸಾ ಪ್ರಣಾಮ ಮಲ್ತೊಂದು ಮುಲ್ಪದ ಸಾನ್ನಿಧ್ಯ ಶಕ್ತಿ ಶ್ರೀ ಶಾರದಾ ಮಾತೆಗಳ ಪ್ರಣಾಮ ಮಲ್ತೊಂದು ಸೇರ್ದಿಂಚಿ ಮಾತ ಬಂಧುಲೆ. ಈ ಕೊಲ್ಯ ಪರಿಸರಡು ಶ್ರೀ ಶಾರದಾ ಮಾತೆನ ಒಂಜಿ ಭವ್ಯವಾಯಿನ ಮಂದಿರ ನಿರ್ಮಾಣವಾದ ಮರಣಿ ಲೋಕಾರ್ಪಣೆ ಆತನು. ಉಲೈ ಪೊಗ್ಗನಗನೆ ಒಂಜಿ ಸಾನ್ನಿಧ್ಯ ಶಕ್ತಿ ಮಸ್ತ್ ಮನಸ್ಸಿಗೆ ಖುಷಿ ಕೊರ್ಪನಂಚಿನ ಆ ಒಂಜಿ ಸಾನ್ನಿಧ್ಯ ಶಕ್ತಿ ಮಸ್ತ್ ಖುಷಿ ಕೊರ್ಣಿನಿ. 43ನೇ ವರ್ಷದ ಶಾರದಾ ಮಹೋತ್ಸವದ ಸಂಭ್ರಮ ಲೇಸುಡು ನಮಾತ ಸೇರೊಂದುಲ್ಲ. ಈ 43 ವರ್ಷ ಸರಾಗವಾದ ನಡಪಡುವುದಾಂಡ ಮುಲ್ಪ ಆ ದೈವೀ ಶಕ್ತಿದ ಅನುಗ್ರಹ ಐತೊಟ್ಟಿಗೆ ಮಾಹತೆರ್ನಲ್ಲ ಆ ಶ್ರದ್ಧಾ ಭಕ್ತಿ ಪ್ರಯತ್ನ ದುರಡ್ಡು ಸೇರ್ದಾನಾಗ ಅಲ್ಪ ಎಡ್ಡೆ ರೀತಿದ ಆ ಯಶಸ್ಸಾಪುಣು ಒಂದು ಬಹುಶಃ ಇನಿ ಐಕೆ ಸಾಕ್ಷಿ ಆದಳು 43ನೇ ವರ್ಷದ ಈ ಸಂಭ್ರಮ ಸಡಗರ ಲೇಸನ್ ಪಂದ್ರೆ ಅನು ಮಸ್ತ್ ಸಂತೋಷ ಪಡೆಪೆ ಐಕಾದ ಈ ಒಂಜಿ ಕಾರ್ಯಕ್ರಮಗೂ ಮಾತ ಬೆಂದು ನಕಲ್ನ ಆ ಮಸ್ತ್ ಸಮಿತಿಲಿನು ಯಾನ್ ತೂಯೆ ಆ ಸಮಿತಿದ ಮಾತ ಬದುಕಿರೆಗ್ಲ ಯಾನು ಪ್ರಥಮವಾದ ಹೃದಯಸ್ಪರ್ಶಿ ಅಭಿನಂದನೆಲ್ಲ ಸಲ್ಲಿಕೆ ಮಲ್ತೊಂದುಲ್ಲೆ. ಇನಿ ಈ ಧರ್ಮಸಭೆಟ್ ಮಾತೃ ಸಂಗಮದ ಒಂಜಿ ಲೇಸು ಮಸ್ತ್ ಪುರ್ಪುಲುಪ್ಪುಬ ಬೇತೆ ಬೇತೆ ಬಣ್ಣದ ಪುರ್ಪುಲುಪ್ಪುಬ ಬೇತೆ ಬೇತೆ ಪರಿಮಳಲ್ಲ ನಂಗೆ ಆಗ್ರಹಣಿ ಸಭೆಯನ್ನು ಅಂಚನೆ ನಮಗೆ ಇನ್ನು ವೇದಿಕೆ ತೂನಾಗ ಬೇತೆ ಬೇತೆ ಕ್ಷೇತ್ರಡು ಕಾರ್ಯಕಜ್ಜನು ಮಲ್ಪನಂಚಿನ ಮಸ್ತ್ ಪುರ್ಪೊಲು ಇನಿ ಸೇರೊಂದುಲ್ಲ. ಆ ಮಾತ ಪುರ್ಪೊಲಿನ ಪರಿಮಳ ಭರಿತವಾಯಿನ ಪುರ್ಪೊಲಿನ ಒಟ್ಟು ಸೇರ್ಪಾದ ಇನ್ನೊಂಜಿ ಮಾಲೆ ಮಲ್ತದು ಇನ್ನು ಶಾರದೆಗೆ ಸಮರ್ಪಣೆ ಮಲ್ತೀರು ಐಕಾದ ಈ ಮಹಿಳಾ ವೇದಿಕೆನ ನಿರ್ಮಾಣ ಮಂತನ ಮಾತ ಸಮಿತಿಗೆ ಕುಡವರೆಯನ ಅಭಿನಂದನೆಯನ್ನು ಸಲ್ಲಿಕೆ ಮಲ್ತೊಂದುಲ್ಲೆ. ನವರಾತ್ರಿದ ಪರ್ವಕಾಲ ಅಂದ ಪಂಡ ನಮ್ಮಡ ಮಾತ ಒಂದು ರೀತಿದ ಧಾರ್ಮಿಕತೆ ಒಂಜಿ ಜಾಗೃತಿ ಆಪುಂಡು. ಅವು ಆ ಧಾರ್ಮಿಕತೆ ಆ ಪರ್ವ ನಂಗೆ ಒಂಜಿ ರೀತಿಡು ಲೌಕಿಕ ಪ್ರಗತಿಯಲ್ಲ ಮಲ್ಪುಂಡು ಐತೊಟ್ಟಿಗೆ ಆಧ್ಯಾತ್ಮಿಕವಾಯಿನ ಉನ್ನತಿಲ್ಲ ನಂಗೆ ಅವು ಕೊರ್ಪುಂಡು ಅನುಗ್ರಹ ಮಲ್ಪುಂಡು. ಈ ನವರಾತ್ರಿದ ಪರ್ವಕಾಲ ಒರ್ಮ ದಿನ ಅಂದ ನಮ್ಮ ಪನ್ಪ ಶರದೃತದ ಪ್ರತಿಪದೆರ್ದು ಶುರುವಾದ ನವಮಿ ಮುಟ್ಟ ನಡಪುನಂಚಿನ ಆ ಭಕ್ತಿದ ದೈವಿನ ಆರಾಧನೆ. ನಂಗೆ ಮಾತುಕತೆ ಗೊತ್ತುಂಡು. ಮಹಿಷಾಸುರನ ಮರ್ದನ ಮಲ್ತನಂಚಿನ 9 ದಿನ ಆ ದೇವಿ ಮಹಿಷಾಸುರನೊಟ್ಟಿಗೆ ಯುದ್ಧ ಮಲ್ತದು. ನವಮಿದಾನಿ ರಾತ್ರಿ ಸಂಹಾರ ಮಲ್ತನಂಚಿನ ಕಥೆ ನಂಗೆ ಮಾತ ಗೊತ್ತುಂಡು. ಅಂಚನೆ ರಾಮಾಯಣಡ್ಲ ನಮ್ಮ ನಂಗೆ ಉಲ್ಲೇಖ ತಿಕ್ಕೊಂಡಲ್ಪ ದಾದ ಅಂದು ಪಂಡ ರಾಮದೇವೇರು ಅಂಚನೆ ಮಾತೆರ್ಲ ಸೇರಿದು ಸಂಕಲ್ಪ ಮಲ್ಪುವೆರು ರಾವಣನ ಸಂಹಾರ ಮಲ್ಪೊಡು. ಆ ರಾವಣನ ಸಂಹಾರ ಮಲ್ಪೊಡು ದಾಂಡ ಈ ಪ್ರತಿಪದೆರ್ದು ಅಶ್ವಯುಜ ಪ್ರತಿಪದೆ ಅಂತ ಪನ್ಪ ಅಲ್ತು ಪ್ರಾರಂಭವಾದ ನವರಾತ್ರಿ ನವಮಿ ಮುಟ್ಟ ఆయన ಹತ್ಯೆ ಸಂಹಾರ ಏಪ ಮುಟ್ಟ ಆಪುಂಡ ಆತಾಟ ಆ ದೇವಿನ ಆರಾಧನೆ ಮಲ್ಪುನಂಚಿನ ಒಂಜಿ ಸಂದರ್ಭ. ಪ್ರತಿಪದೇಡು ಯುದ್ಧಗೂ ತೊಡಗೋಡು ಅಂಚನೆ ಪ್ರಜೆಕುಲು ಅಲ್ಪದ ಋಷಿಮುನಿಕುಲು ಮಾತ
ಆ ದೇವಿನ ಸ್ತುತಿ ಮಲ್ಪುಡು ಓಡೆಮುಟ್ಟ ಅಂತ ಪಂಡ ರಾವಣನ ಸಂಹಾರ ಮನ್ಪುನ ಆಡೆಮುಟ್ಟ ಅಂಚಕ್ಲು ಸಂಕಲ್ಪ ಮಲ್ಪೆರು ಯುದ್ಧ ಪ್ರಾರಂಭ ಆಪುಂಡು 9 ದಿನ ಯುದ್ಧ ನಡಪುಂಡು ಅಷ್ಟಮಿ ದಾನಿ ಆ ರಾವಣನ ಸಂಹಾರ ಆಪುಂಡು ಸಂಹಾರ ಆದ ರಾಮದೇವ್ರನಕ್ಲು ಮಾತು ಬರ್ಪೇರು ಬತ್ತದು ನವಮಿ ದಾನಿ ಆ ದೇವಿನ ಅನುಗ್ರಹ ಬೋಡಾದ ಯಜ್ಞ ಕಾರ್ಯ ಮಲ್ಪೇರಿಗೆ ಪ್ರಸನ್ನತೆಗೆ ಬೋಡಾದ ಐತ ಮನದಾನಿ ದಶಮಿಯಿಂದ ಪಂಡ ಆನಿ ವಿಜಯೋತ್ಸವ ಮಲ್ತೊಂದು ಅಯೋಧ್ಯೆಗೂ ಪೋಪನಂಚಿನ ಆ ದಿನ ಐಕ್ ದಶಹರ ಅಂದ ಪಂಡೇರು ಅವು ಕ್ರಮೇಣ ದಸರಾ ಅಂದ ಆಂಡು ಅಂದು ನಂಗೆ ಕೊಂಚ ಉಲ್ಲೇಖ ತೋಜುಂಡು ಅಂಚನೆ 9 ದಿನ ಆ ಆರಾಧನೆ ಮಲ್ತನಿಡ್ದವರ ಐನ ನವರಾತ್ರಿನ್ಲ ಪನ್ನೊಂದು ಅವು ನಂಗೆ ವಿಚಾರ ಅಲ್ಪ ತೋಜುದು ಬರ್ಪುಂಡು ಅಂಚಾದ ನವರಾತ್ರಿ ಈ ಪರ್ವಕಾಲ 9 ದಿನನೂ 3 ದಿನ ಬೇತೆ ಬೇತೆ ವಿಂಗಡಣೆ ಮಲ್ತೀರು ನಮ್ಮ ತೂಪ ಸೃಷ್ಟಿ ಸ್ಥಿತಿ ಲಯ ಕಾರಣಕರ್ತರಾಯನಂಚಿನ ಬ್ರಹ್ಮ ವಿಷ್ಣು ಮಹೇಶ್ವರೇರು ಬ್ರಹ್ಮೆ ಸೃಷ್ಟಿಗೆ ಕಾರಣಕರ್ತೆರಾಂಡ ವಿಷ್ಣು ಐನ ಪರಿಪಾಲನೆ ಮಲ್ಪುನಾರು ಶಿವದೇವಿಯರು ಲಯಕರ್ತೇರು ಎಂದು ಆಂಡ ಅವು ಮಲ್ಪೊಡು ಆಂಡ ಅಕ್ಲಿಗೆ ಸಾಕಾಯ ಕೊರ್ನಕಲು ಶಕ್ತಿ ಸ್ವರೂಪಿಣಿನ ಆಯ್ನಂಚಿನ ಮಹಾಕಾಳಿ ಮಹಾಲಕ್ಷ್ಮಿ ಮಹಾಸರಸ್ವತಿ ಎಂದು ಅಕಲ್ನ ಸಾಕಾಯರ್ದು ಅವು ಮಾತು ಸಾಧ್ಯ ಅಂಡು ಸಾಧಯ ಆಪುಂಡು ಒಂದು ಸೃಷ್ಟಿ ಸ್ಥಿತಿ ಲಯ ಅಂದು ಅಂಚಾದ ಶಕ್ತಿ ತ್ರಯ ಸ್ವರೂಪಿಣಿ ಎಂದು ಅಕ್ಲೇನು ಪಂಡೇರು ಆ ಒಂಜಿ ನಿಲಿರ್ದಾದ ದೇವಿನ ಆರಾಧನೆ ಈ ಆರಾಧನೆ ಮಲ್ತರ್ದಾವಣೆ ಯಾ ದೇವಿ ಸರ್ವಭೂತೇಶು ಮಾತೃರೂಪೇಣ ಸಂಸ್ಥಿತ ಅಂತ ಪಂಡೇರು ಪುಷ್ಟಿರೂಪೇಣ ಸಂಸ್ಥಿತ ತುಷ್ಟಿರೂಪೇಣ ಸಂಸ್ಥಿತ ನಮಸ್ತಸ್ಯೈ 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 ನಮೋ ನಮಃ ಅಂತ ಪಂಡೇರು ಆ ದೇವಿನ ಆರಾಧನೆ ಮಲ್ತಂದಾಂಡ ನಂಗೆ ಮಾತ ಲೌಕಿಕ ಸಂಪತ್ತಲ ಒದಗುಂಡು ಅಲೌಕಿಕ ಸಂಪತ್ತಲ ಒದಗದು ಬರ್ಪುಂಡು ಒಂಜಿ ನಿಗ್ರಹ ಶಕ್ತಿ ದುಷ್ಟ ಶಿಕ್ಷಣ ಅಂದು ಪಂಡೇರು ಶಿಷ್ಟ ರಕ್ಷಣ ಅಂದು ಪಂಡೇರು ದೇವಿನ ಅಂಚನೆ ಆ ನವರಾತ್ರಿದ ಒಂಜಿ ಸಂದೇಶನು ನಮ್ಮ ಒಂಜಿ ಚಿಂತನಾಶೀಲವಾದ ನಮ್ಮ ತೂಣುಂದಾಂಡ ನಮ್ಮ ತೂಲೆ ಸೂರ್ಯದೇವರು ನಂಗೆ ತೋಜುದುಂಡಾಂಡ ಸೂರ್ಯನಿರ್ದೇ ಉತ್ಪತ್ತಿ ಆಯ್ನ ಮೋಡಲು ಆ ನೀರ್ನ ಮಾತ ಆವಿಯ ಮಂತದ್ದು ಅವು ಮೋಡ ಆಪುಂಡು ಆಂಡ ಆ ಮೋಡ ದೂರ ಆವಡುಂದಾಂಡ ಒಂತೆ ಗಾಳಿ ಬರುಡು ಆ ಗಾಳಿ ಬೀಜಿಂಡ ಆ ಮೋಡ ದೂರ ಹೋದಾನಾಗ ಸೂರ್ಯದೇವರು ನಂಗೆ ಒದಗದು ಬರ್ಪೇರು ಅಂಚನೆ ನಮ್ಮಡಲ ಆ ದೇವತಾ ಸಾನ್ನಿಧ್ಯ ನಮ್ಮಡ ಉಂಡು ಅವು ನಂಗೆ ಸಾನ್ನಿಧ್ಯ ಸಾಕ್ಷಾತ್ಕಾರ ಆವಡುಂದಾಂಡ ನಮ್ಮಡ ಇತ್ತನಂಚಿನ ರಾಗದ್ವೇಷಲು ನಮ್ಮಡ ಇತ್ತನಂಚಿನ ಅಸುರಿ ಶಕ್ತಿಲು ಅವು ಮಾತ ದೂರ ಆವಡು ಅವು ದೂರ ಆವಡು ದಾಂಡ ಒಂಜಿ ಗಹನವಾಯಿನ ಶಕ್ತಿನ ಉಪಾಸನೆ ಎಲ್ಲ ನಂಗೆ ಬೋಡಾಪುಂಡು ಆ ಶಕ್ತಿನ ಉಪಾಸನೆ ಇತ್ತಂದಾಂಡ ಅವು ಆ ಅನಿಷ್ಟಲು ಮಾತ ನಂಗೆ ದೂರ ಹೋದು ಎಡ್ಡೆ ಆ ಸಾನ್ನಿಧ್ಯ ನಮ್ಮಡ ಉಡಲು ಐನ ಸಾತ್ವಿಕ ಗುಣ ಅಂತ ಪನ್ಪೇರು ಕೃಷ್ಣ ಪರಮಾತ್ಮ ಭಗವದ್ಗೀತೆಡ ಇನ್ನು ದೈವಿ ಸಂಪತ್ತು ಒಂದು ಪಂಡೇರು ಒಂಜಿ ಅಸುರಿ ಸಂಪತ್ತು ನನ್ನೊಂಜಿ ದೈವಿ ಸಂಪತ್ತು ಒಂದು ಆ ಅಸುರಿ ಸಂಪತ್ತು ರಾಗದ್ವೇಷ ನಮ್ಮ ಪನ್ಪ ಕಾಮ ಕ್ರೋಧ ಲೋಭ ಮೋಹ ಮದ ಮತ್ಸರ ಅಂದು ಇನ್ನು ಒಂತೆ ಸಮಾಜಡು ನಮ್ಮಡ ತೂಂಡ ಒಂಜಾತ್ ಏಪ ತೂಂಡಲ ನಂಗೆ ಒಂಜಿ ಭಯದ ವಾತಾವರಣ ಒಂಜಿ ಕೊಲ್ಲೆ ದರೋಡೆ ಭ್ರಷ್ಟಾಚಾರ ಒಂಜಿ ಅಶಾಂತಿದ ವಾತಾವರಣ ನಮ್ಮ ಮಾತು ಉಲ್ಲ ಅಂಡ ಅವು ಮಾತ ದೂರ ಆವಡುಂದಾಂಡ ಒಂಜಿ ಗಹನವಾಯಿನ ಶಕ್ತಿದ ಇಂಚಿನ ಆ ಶಕ್ತಿದ ಆರಾಧನೆ ಅಲ್ಪಲ್ಪ ಅಂಡ ಬಹುಶಃ ಅವು ಮಾತ ದೂರವಾದ ಶಾಂತಿದ ದೇಶ ನೆಲೆಯರೆ ಸಾಧ್ಯ ಉಂಡು ಒಂದು ಇನಿ ಮಾತೃ ಸಂಗಮದ ಇನಿ ಮಾತಿನ ಅಪ್ಪೆನಕಲ್ಲ ಒಂಜಿ ವೇದಿಕೆ ಸ್ತ್ರೀ ಶಕ್ತಿಯಿಂದ ಪಂಡೇರು ಅಸತ್ಯರ್ದು ಸತ್ಯದ ಆಡೆಗು ಅಜ್ಞಾನರ್ದು ಸುಜ್ಞಾನದ ಆಡೆಗು ತಮಸ್ಸರ್ದು ಜ್ಯೋತಿದ ಆಡೆಗು ಅಂಚನೆ ದುಷ್ಟ ನಿಗ್ರಹ ಶಿಷ್ಟ ರಕ್ಷಣೆ ಐಕ್ ಪ್ರೇರಣೆ ಶಕ್ತಿ ಆದಿತ್ನಾಲು ಒಂಜಿ ಮಹಾನ್ ಶಕ್ತಿ ತಂಡ ಅವು ಸ್ತ್ರೀ ಶಕ್ತಿಯಿಂದ ಪನ್ಪೇರು ದಾಯಪಡ ಅವು ಅಲ್ಲಿ ಅಪ್ಪೆ ಆದುಪ್ಪಡು ಅತಂಡ ಸಹಧರ್ಮಿಣಿ ಆದುಪ್ಪಲು ಅತಂಡ ಒವೇ ಒಂಜಿ ಸ್ತ್ರೀ ರೂಪ ಆದುಪ್ಪಡು ಅಲ್ಡ ಅಂಚಿನ ಅಕ್ಕೆ ಪಂಡೇರು ಅಲ್ಡ ಅಂಚಿನ ಆ ಶಕ್ತಿ ಉಂಡು ಆ ಸ್ತ್ರೀ ಶಕ್ತಿದ ಮಹಾನ್ ಶಕ್ತಿ ಅಲ್ಡ ಓವು ಪಂಡ ಒಂಜಿ ರಡ್ಡ ಅಲ್ಡ ಮಹಾನ್ ಶಕ್ತಿ ಪೋಟದ ಓವನ್ ಪಂಡ ಒಂಜಿ ನೈತಿಕತೆ ನನ್ನೊಂಜಿ ದೈವ ಶ್ರದ್ಧೆ ದೈವ ಭಕ್ತಿ ಎಂದು ಆ ನೈತಿಕತೆ ಎಂದು ಪಂಡ ನಮ್ಮಡ ತ್ಯಾಗ ಆಕೆಯನ್ನು ಪೊರ್ಲು ಪಂಡೇರು ತ್ಯಾಗ ಕ್ಷಮೆ ಆ ಸೇವಾ ಮನೋಭಾವ ಸಮರ್ಪಣ ಮನೋಭಾವ ನಮ್ಮ ತು ಇತ್ತೆ ಮಸ್ತ್ ನಮ್ಮ ತೋಂದುಲ್ಲ ತುಲೆ ಓಲೆ ಬ್ರಹ್ಮ ಕಲಶಾವಡು ಒವೇ ಒಂಜಿ ಜೀರ್ಣೋದ್ಧಾರ ಅವಡು ಅಲ್ಪ ಅಪ್ಪೆನಕಲು ರಾತ್ರಿ ಪಗೆಲು ಸೇರಿದ ಒಂಜಿ ಸೇವಾ ಮನೋಭಾವ ನೆಡಕಲು ತನ್ನನ್ನು ತಾನು ತೊಡಗಬೇರು ಒವೇ ಕಾರ್ಯ ಅವಡು ಪಂಡ ಆಲ್ಡವು ಅವು ಪ್ರಕೃತಿ ದತ್ತವಾದ ಬತ್ತನಂಚಿನ ಒಂಜಿ ಸಾತ್ವಿಕ ಗುಣ ಅಪ್ಪ ಎಂದು ಪಂಡ ಆಲು ತ್ಯಾಗ ಆಲ್ಡ ನಿರಪೇಕ್ಷ ಸೇವೆ ಎಂದು ಪನೊರ್ಲಿ
ಒಂಜಿ ಇಲ್ಲಡು ಅಪ್ಪೆ ಪೇಂಟೆದ ಬರೀಟ್ ಅಲ್ಲಿ ತಿಂಗಳು ಲೆಕ್ಕ ಮಂತ್ ದೀಪಾಲಿಗೆ ಪೇರು ಕೊಪ್ಪನಾಗ ಈತು ದುಡ್ಡು ಪೇಪರ್ ಪಾಡ್ನಾಗ ಈತು ದುಡ್ಡು ಮಾತ ಒಂಜಿ ಬಿಲ್ ಹಾಪುಂಡು ತಿಂಗಳಿಗೂ ಆನಗ ಅಲ್ಪ ಇಲ್ಲಲ್ದ ಒಂಜಿ ಬಾಲೆ ಐಲ್ನತ್ತು ಒಂದು ಉಪ್ಪುಂಡಿಗೆ ಅಪ್ಪೆ ತಿಂಗೋಲ ಅನ್ನಗ ನೆಕ್ಕ ಮಾತ ಕೊರ್ಪಾಲು ಬಿಲ್ ಮಂತದ್ದು ಐನ್ ಮಾತ ಬಟ್ಟವಾಡೆ ಮನ್ಪಾಲು ಆತನಗ ಬಾಲೆಲ್ಲ ಒಂಜಿ ಮನಸ್ಸು ಮಲ್ಪುಣಿಗೆ ಯಾಲ್ನ ಬೇಲೆ ಮಲ್ತೊಂದುಲ್ಲೆ ಅಪ್ಪೆಗೆ ಸೇವೆ ಮಲ್ತೊಂದುಲ್ಲೆ ಸಾಕಾಯ ಮಲ್ತೊಂದುಲ್ಲೆ ಎನ್ನ ಮೆಗ್ಗೆಯನ್ನು ಮೀಪ ಒಂದುಲ್ಲೆ ಆಯಲು ಒಂಜಿ ಚೀಟ್ ಬರೆದಿಯಗೆ ಅಡಿಗೆ ದಲ್ಪ ದಾದ ಅನ್ಪಡ್ಡ ಎನ್ನ ಮೆಗ್ಗೆಯನ್ನು ಮೀಪಾಯಿನಿಕ್ ಒಂಜಿ 10 ರೂಪಾಯಿ ಯಾನು ಪೇಂಟರ್ದು ಸಾಮಾನು ಕೊಡತ್ನಿಕ್ ಒಂಜಿ 20 ರೂಪಾಯಿ ಅಂಚನೆ ಮಲ್ಲೊಂಜಿ ಲಿಸ್ಟ್ ಮಂತದ್ದು ದಿಯಗೆ ಅಲ್ಪ ಬರೆಡ್ ದಿಯಗೆ ಅಪ್ಪೆಗೆ ತೋಜು ಲೆಕ್ಕ ಅಪ್ಪೆ ಮಾತ ತೂಯಲಿಗೆ ತೂದು ಮನದಾನಿ ಆಲ್ಲ ಒಂಜಿ ಬಿಲ್ ಮಲ್ತಲ್ಲಿಗೆ ಮಗಕ್ಕೆ ಗೊತ್ತಾವಡು ಆಯ್ತು ಓಡು ಒಂದು ಅಲ್ಲಿ ಅಲ್ಪ ಬರೆದ ದೀಪಾಲಿಗೆ ಜೋಕ್ಲೆಗ್ ಯಾನ್ ಇಂಚಿಂಚಿನ ಸೇವೆ ಮಲ್ತೆ ಐಕ್ 0 ಪೈಸೆ ಮಗನು ಮೀಪಾಯೆ ಐಕ್ 0 ಪೈಸೆ ಮಾತ 0 ಟೋಟಲ್ ಅನ್ನಗ 0 ದಾಲ ಇಜ್ಜಿ ದಾದಾಂತ ಪಂಡ ನೊಂಜಿ ದೃಷ್ಟಾಂತ ಆತೆ ದಾದಾಂತ ಪಂಡ ಯಾನು ಕೊರ್ರೇನೆ ಬತ್ತನಾಲು ಇಲ್ಲ ಅಪೇಕ್ಷೆ ಮಲ್ಪುನಾಲತ್ತು ಪನ್ಪುನ ಅವಂಜಿ ಮಲ್ಲ ಗುಣ ಆಳ್ಡೊಂಡು ತ್ಯಾಗದ ಮನೋಭಾವ ಸೇವಾ ಮನೋಭಾವ ಅಂಚಿನಿರ್ದಾದ ನಮ್ಮಡ ಆ ಸಾತ್ವಿಕ ಗುಣ ಈ ನವರಾತ್ರಿದ ಒಂಜಿ ಉದ್ದೇಶನೇ ಅಂಚಿನಿ ನಮ್ಮಡ ಇತ್ತನಂಚಿನ ಆ ದುಷ್ಟ ಭಾವನೆ ಮಾತ ಪೋಡು ಎಡ್ಡೆ ಭಾವನೆ ಅವು ದಿಂಜೊಂದು ಬರಡು ಅಂಚಿನ ಎಡ್ಡೆ ಸತ್ವ ನಮ್ಮಡ ಉಂಡು ನಮ್ಮ ಇನಿ ಒಂತೆ ಸಮಾಜಡು ತೂಂಡ ಪೊಂಚನಕ್ಕೆಲ್ಲ ಅಕ್ಕೇನು ಪಂಡೇರು ಒಂಜಿ ಅಪವಾದ ನಂಕು ದಾದ ಅಂದ್ ಪಂಡ ಅಪ್ಪೆನಕ್ಕಳನೆ ಒಂಜಿ ಪಾಶವೀಕೃತಿಯನ್ನು ನಮ್ಮನ್ನು ತೋಂದುಲ್ಲ ಒಂಜಾತು ಜೋಕ್ಲೆನೆ ಕೆರ್ಪುನಂಚಿನ ಒಂಜಾತು ಪಾಶ್ಚಾತ್ಯ ಅನುಕರಣೆ ತೊಡಗಾದ ನಮ್ಮತನನೇ ನಮ್ಮನ್ನು ದೂರ ಮಲ್ಪುನಂಚಿನ ಕುಟುಂಬ ಅವು ವ್ಯವಸ್ಥೆ ಆದ ಪಡು ಒಂಜಿ ರೀತಿಡು ಸರಿ ಪೋವಂದೆ ಹೊಂದಾಣಿಕೆ ಇಜ್ಜಂದೆ ಅಂಚಿನ ವ್ಯವಸ್ಥೆ ಎಲ್ಲ ನಮ್ಮ ತೋಂದುಲ್ಲ ಆಂಡ ಅವು ಮಾತ ಸರಿಯಾವಡು ಅಂದಾಂಡ ನಮ್ಮಡಿತ್ತಿನಂಚಿನ ಸಾತ್ವಿಗುಣನು ಬುಳೆಪಾವಡು ಸಮಾಜ ಸೇವೆ ಎಂದು ಆಕೆ ಕಡೆ ಪಂಡೇರು ನಮ್ಮ ಇಲ್ಲಡಿ ಇತ್ತೊಂದು ಸಮಾಜ ನಮ್ಮ ಉವೇ ಕಾರ್ಯ ಮಲ್ಪಡು ಆ ಕಾರ್ಯ ಮಲ್ಪನಾಗ ನಮ್ಮಡ ಎಡ್ಡೆಂತಿನ ಭಾವನೆ ಅನ್ ಮನ್ಪುನ ಕಾರ್ಯ ಪೂರಂದು ರಾಷ್ಟ್ರಗೂ ಸಮರ್ಪಣೆ ಆವಡು ಸಮಾಜಗೂ ಸಮರ್ಪಣೆ ಆವಡು ಪನ್ಪುನಂಚಿನ ಒಂಜಿ ಎಡ್ಡೆ ಭಾವನೆ ನಮ್ಮಡಿತ್ತಂಡ ನಮ್ಮ ಯಶಸ್ಸಾಯರೆ ಸಾಧ್ಯ ಉಂಡು ಅಂಚಾದ ನಮ್ಮಡ ಮಾತನಂಕ ಇತಿಹಾಸಲ ನಮ್ಮ ತೋಂದುಲ್ಲ ಅವೇ ಅನ್ಪಂಡೆ ಒಂಜಿ ನಮ್ಮಡ ನೈತಿಕತೆ ನಾನೊಂಜಿ ದೈವ ಭಕ್ತಿಯಿಂದ ದ್ರೌಪದಿ ಒಂಜಿ ಕಡೆಟ್ ಕೃಷ್ಣಗ ಕಿನ್ನಿ ಬಿರೆಲ್ಗೆ ಗಾಯಾಂಡಿಗೆ ಗಾಯ ಆದನಾಗ ಅಲ್ಪ ಇತ್ತನಂಚಿನ ರುಕ್ಮಿಣಿ ಉಲೈ ಬಲಿಪೋಲಿಗೆ ಐನು ಸತ್ಯಭಾಮೆ ಉಲೈ ಬಲಿಪೋಲಿಗೆ ಕುಂಟುಕೊಂಡ್ರೆ ಐನು ನೆತ್ತೆರು ಪೋವೊಂದುಂಡು ಕಿನ್ನಿರೆ ಬಿರೆಲ್ಡು ಐನು ಸುತ್ತುದು ಆ ನೆತ್ತೆರು ಪೋಪು ನೀನು ಉಂತ ಹೊಡನ್ ಪಂಡದು ಅಲ್ಲಿ ಉಲೈ ಬಲಿಪೋಲಿಗೆ ಆಂಡ ಅಲ್ಪನೆ ಇತ್ತನಂಚಿನ ಆ ದ್ರೌಪದಿ ದಾದವನ್ ಪೋಲ್ಪಂಡ ತುತ್ತೈತನು ಅಲ್ಲಿ ತುತ್ತನ ಹೊಸ ಸೀರೆದ ಸೆರಂಗನು ಪರ್ತದು ಕೃಷ್ಣಗ ಕಟ್ಟುಬಲಿಗೆ ದಾಯ ಪಂಡ ಆಲ್ಡಾಂಚಿನ ದೈವ ಭಕ್ತಿ ಒಕ್ಕೊಂತೆ ಸಮಯ ಹೋದಾನಾಗ ನಮ್ಮ ಮಾತಕ್ಕೇನು ವಸ್ತ್ರಾಪಹರಣದ ಒಂಜಿ ಸಂದರ್ಭ ಆ ವಸ್ತ್ರನು ಒಯ್ತೊಂದುಪ್ಪುನಂಚಿನ ಸಂದರ್ಭಡು ಅಲ್ಲಿ ಕೃಷ್ಣ ಅಂದ ಲೆಪ್ಪುವಲಿಗೆ ಆ ಲೆಪ್ಪದಂಚಿನ ಪೊರ್ತುಡು ಕೃಷ್ಣದೇವರು ಅವರ ಯೋಚನೆ ಮಲ್ಪುವರಿಗೆ ಬಲದಾದ ಸತ್ಕರ್ಮ ಮಲ್ತಲಂದೊಲ ಯೋಚನೆ ಮನ್ಪುನಾಗ ಆನಿ ಕಟ್ಟಿನ ಆ ಒಂಜಿ ಕುಂಟು ಸೆರಂಗನು ಪರ್ತದ ಕಟ್ಟದಲು ಅಂಚಾದು ಆಲೆಗು ಯಾನ ಅಲ್ಲ ಮಾನನು ಒರಿಪಾವಡು ಅಲ್ಲ ಭಕ್ತಿಗೆ ಯಾನ ಅನುಗ್ರಹ ಮಲ್ಪಡು ಪಂಡದು ಆ ಮಸ್ತ್ ಕುಂಟುನು ಕಡಪುಂಡು ನಂಗೆ ಗೊತ್ತುಂಡು ವಸ್ತ್ರಾಭರಣ ಆಯ್ನ ಅಂಚಿನ ಕಾಲಗೂ ಕೃಷ್ಣದೇವರ ಅನುಗ್ರಹ ಅಕ್ಷಯ ಆಯ್ನ ಸಂದರ್ಭ ನಂಗೆ ಮಾತೆರೆಗಳು ಗೊತ್ತುಂಡು ಅಂಚಾದು ಒಂಜಿ ನೈತಿಕತೆ ನನ್ನೊಂಜಿ ದೈವ ಭಕ್ತಿ ರಡ್ಡು ನಂಗೆ ಮಲ್ಲ ಶಕ್ತಿಯವು ಅಂಚಾದು ಜೀವನ ಎಡ್ಡೆ ರೀತಿಡು ಪೋರೆ ಸಾಧ್ಯ ಉಂಡು ಒಂದು ಪಣೊಂದು ಸ್ತ್ರೀ ಶಕ್ತಿಯಿಂದ ಪಂಡ ಅವನು ಮಾತೆರೆಗಳ ಗೊತ್ತುಂಡು ಐನು ಸಕಾರ ತಕಾರ ರಕಾರ ಅನ್ಪನ್ಪೇರು ಸ್ತ್ರೀಯಿಂದ ಪಂಡ ಸಾತ್ವಿಕ ಉಂಡು ರಾಜಸೊಂಡು ತಾಮಸೊಂಡು ಅಳ್ಳ ಐದಾದು ಎಡ್ಡೆಂತಿನ ಆ ಸಾತ್ವಿಕ ಗುಣನು ಪತ್ತೊಂದು ನಮ್ಮ ಜೀವನನು ಎಡ್ಡೆ ಮತ್ತೊಂದು ದುಂಬು ಪೋಯಿಂದ ಪಣೊಂದು ಯಾನು ಹೆಚ್ಚೆ ಪಾತೆರೆ ಪೂಜಿ ಆ ಶಾರದೆ ಮಾತೆರೆಗಳ ಅನುಗ್ರಹ ಮನ್ಪಡು ಶಾರದನ ಒಂಜಿ ರೂಪತು ನಗನೆ ನಂಗೆ ಗೊತ್ತಾಪಡು ಮಾತ ಶುಭ್ರ ತುಲೆ ಪೂರ ಅವು ಪದ್ಮ ಅವಡು ಆಲು ತುತ್ತುತನ ಅಂಚಿನ ಕುಂಟಾವಡು ಪೂರ ಬೊಲ್ದಕ್ಕೆ ಬಣ್ಣದ ಅಂಚೆನೆ ಐಕೊಂಜಿ ತಾತ್ವಿಕವಾಯಿನ ಸಂದೇಶಲ ಉಂಡು ಕೆಸರಡು ಪುಟ್ಟನ ಕಮಲಲ ಐಕವು ಅಂಟುಜಿ ಅಂಚೆನೆ
നമ്മുടെ ಇತ್ತಿನಂಚಿನ ಅವಗುಣ ಮಾತ ದೂರ ಪೋದು ಸ್ವಾರ್ಥಾವಡು ಅವಗುಣಾವಡು ಪೂರ ದೂರ ಪೋದು ಎಡ್ಡಿಂತಿನ ನಮ್ಮ ಭಾರತೀಯ ಸಂಸ್ಕೃತಿಯ ಒಂಜಿ ಆಧಾರನೇ ಅಂಚನೆ ಮಾನವತ್ವರ್ದು ನಮ್ಮ ದೈವತ್ವಗೆ ಎರಡು ಪನ್ಪುನಂಚಿನ ಮಲ್ಲ ಸಂಸ್ಕೃತಿ ನಮ್ಮ ಅಂಚಾದ ಆ ಅಪ್ಪೆನ ಆ ಶುಭ್ರ ಶ್ವೇತವರ್ಣ ಪಾರದರ್ಶಕತೆಗೆ ಪ್ರಾಮಾಣಿಕತೆಗೆ ನನಂಜವು ರೂಪಾಂದು ಪಡೊಂದು ಸೇರ್ದಿಂಚಿ ಮಾತೆರೆಗ್ಲ ಆ ಅಪ್ಪೆ ಇಚ್ಛಾಶಕ್ತಿ ಜ್ಞಾನಶಕ್ತಿ ಕ್ರಿಯಾಶಕ್ತಿ ಮಾತೆಲ್ಲ ಕೊರಡಂದು ಪಣ್ಣೊಂದು ಪೊಂಡೊಂದು ಪನ್ನಾಲು ಅಲ್ಲಿ ಕೇವಲ 4 ಗೋಡೆದ ಉಲೈ ಪೆದುಪುನಾಲ್ ಮಾತ್ರತ್ ಅಲ್ಲಿ ಮಹಾಪುರುಷನ ಸೃಷ್ಟಿ ಮಲ್ಪನ ಮಲ್ಲ ಒಂಜಿ ಶಕ್ತಿಲ ಆಲ್ಡ ಉಂಡೊಂದು ಪಣ್ಣೊಂದು ಐನ್ ನಮ್ಮ ಸರಿಯಾದ ಉಪಯೋಗ ಮಲ್ತೊನ್ಗ ಅಂದು ಪಣ್ಣೊಂದು ಸೇರಿದಿಂಚಿ ಮಾತೆರೆಗ್ಲ ನನವರ ಆ ಅಪ್ಪೆ ಅನುಗ್ರಹ ಮಲ್ತೊಂದು ಈ ಒಂಜಿ ಲೇಸು ಪುರ್ಲ ಹೊಡುಂದಾಂಡ ಬಹುಶಃ ನಿಕ್ ಎಡ್ಡ ರೀತಿಡು ಯಾನು ಬನ್ನಗನೆ ತೂಯೆ ಬಹುಶಃ ಪ್ರವೀಣ್ ಅಣ್ಣನ ಒಂಜಿ ನೇತೃತ್ವ ಸತೀಶ್ ಕುಂಪಲ ಅರ್ನೊಂಜಿ ಮಾರ್ಗದರ್ಶನ ಅಂಚಿನ ಅರ್ನೊಟ್ಟಿಗಿತ್ತಿನ ಮಾತ ಒಂಜಿ ಯುವಶಕ್ತಿ ಇಂದು ಪಂಡವು ನಮ್ಮ ದೇಶದ ಒಂಜಿ ಭವಿಷ್ಯವು ಆ ಭವಿಷ್ಯ ರಾಷ್ಟ್ರೋತ್ಥಾನಕ್ಕೆ ಪೂರಕವಾದ ಪಡು ಆ ಯುವಶಕ್ತಿಯಕ್ಕೆ ಪೂರಕವಾದ ಪಡು ಪಡೊಂದು ಅರ್ನ ಅಮ್ಮಲಲ್ಲೇರು ಅನ್ನ ಸಹಧರ್ಮಿಣಿಲಿರು ಅಂಚ ಮಾತ ಅಪ್ಪೆನಕಲು ನಮ್ಮೊಟ್ಟಿಗೆ ಸೇರುಂದುಲೇರು ಸಮಾಜ ಎಡ್ಡೆ ಸಮಾಜ ಕಟ್ಟುನೆಕ್ ಈ ಒಂಜಿ ಸಂಘಟನೆ ಒಂಜಿ ಮಹಿಳಾ ಮಂಡಳ ಎಲ್ಲ ಮೂಲುಂಡು ಆಯ್ತಾ ಅಪ್ಪೆನಕಲ್ಲ ಮಾತ ಒಲ್ಲೇರು ಎಡ್ಡೆ ರೀತಿದ ಸಾಕಾಯ ಕೊರ್ದು ಮೂಲೊಂಜಿ ಶ್ರದ್ಧಾ ಕೇಂದ್ರ ಅಂದು ಪಂಡ ಒಂಜಿ ಸಂಸ್ಕಾರ ಅಪ್ಪೆ ಎಂಚ ಕೈ ಇಟ್ಟು ನುಪ್ಪು ಕೊರ್ಪಲ ಬಾಲೆಗ್ ಅಂಚನೆ ಸಂಸ್ಕಾರ ಕೊಪ್ಪುನ ಒಂಜಿ ಮಟ್ಟೆಲಾವುಡು ಒಂದು ಶ್ರದ್ಧಾ ಕೇಂದ್ರಲು ಕಲಹ ಪ್ರಿಯರೆಗೆ ಕಲಾ ಅವು ಒಂಜಿ ಪ್ರಶಸ್ತ ಸ್ಥಾನ ಆವೋಡು ಒಂದು ಅಂಚಿನ ಈ ಸಾನ್ನಿಧ್ಯಡು ಅಪ್ಪೆನ ಸಾನ್ನಿಧ್ಯ ಆ ಅಪ್ಪೆ ಮಾತೆರೆಗ್ಲ ಎಡ್ಡೆಪ್ಪನು ಒದಗಾಡ ಒಂದು ಪಣ್ಣೊಂದು ಸಮಾಜಡಿತ್ತಿನ ಶಾಂತಿ ನೆಲೆ ಆವಡು ಅಶಾಂತಿಲು ಮಾತ ದೂರ ಆವಡು ಅನಿಷ್ಟಲು ಪೂರ ದೂರ ಆದು ರಾಷ್ಟ್ರೋತ್ಥಾನ ಆವಡನ್ನು ಪಡೊಂದು ಪ್ರವೀಣಣ್ಣೆ ಕಡುಬತ್ತು ಪಂಡಿರು ಒಂಜಿ ಪದ್ಯ ಪನೋಡು ಪನ್ಪಾವಡು ಸಬೇಕು ಅಂದು ಅಂಚಾದ ಒಂಜಿ ಎಲ್ಯ ಭಜನಾ ಸಂಕೀರ್ತನೆನು ಪಣೊಂದು ಎನ್ನ ಪಾತೆರನು ಉಂತಾಪೆ ದುರ್ಗೆ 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 ಜಯ ಜೈ ಮಾ ಪಲ್ಲೆ ದುರ್ಗೆ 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 ಜಯ ಜೈ ಮಾ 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 ಕರುಣಾ ಸಾಗರಿ ಮಾ ಕರುಣಾ ಸಾಗರಿ ಮಾ ಕಾಳಿಕ ಪಾಲಿನಿ ಮಾ ಕಾಳಿಕ ಪಾಲಿನಿ ಮಾ ಕರುಣಾ ಸಾಗರಿ ಮಾ ಕರುಣಾ ಸಾಗರಿ ಮಾ ಕಾಳಿಕ ಪಾಲಿನಿ ಮಾ ಕಾಳಿಕ ಪಾಲಿನಿ ಮಾ ಜಗದೋದ್ಧಾರಿಣಿ ಮಾ ಜಗದೋದ್ಧಾರಿಣಿ ಮಾ ಜಗದೋದ್ಧಾರಿಣಿ ಮಾ ಜಗದಾದ್ವಾರಿಣಿ ಮಾ ಅಂಬಾ ದುರ್ಗೆ ಜಯ ಜೈ ಮಾ ಅಂಬೆ ದುರ್ಗೆ ಜೈ ಜೈ ಮಾ ಅಂಬಾ ದುರ್ಗೆ ಜಯ ಜೈ ಮಾ ದುರ್ಗೆ ಜೈ ಜೈ ಮಾ ದುರ್ಗೆ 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 ಜಯ ಜೈ ಮಾ ದುರ್ಗೆ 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 ಜೈ ಜೈ ಮಾ ದುರ್ಗೆ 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 ಜಯ ಜೈ ಮಾ ದುರ್ಗೆ ಗಟ್ಟಿ ಬನ್ನಿ. ದುರ್ಗೆ ಜೈ ಜೈ ಮಾ ಪುರಲ ಬಲ್ಲೆ ದುರ್ಗೆ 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 ಜಯ ಜೈ ಮಾ ದುರ್ಗೆ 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 ಜೈ ಜೈ ಮಾ ಕರುಣಾ ಸಾಗರಿ ಮಾ ಕರುಣಾ ಸಾಗರಿ ಮಾ ಕಾಳಿಕ ಪಾಲಿನಿ ಮಾ ಕಾಲಿಕ ಪಾಲಿನಿ ಮಾ ಕರುಣಾ ಸಾಗರಿ ಮಾ ಕರುಣಾ ಸಾಗರಿ ಮಾ ಕಾಳಿಕ ಪಾಲಿನಿ ಮಾ
ಜಯ ಗುರುದೇವ್. ಉಡಲದ ಪೊರ್ತುನು ಕಡೆ ಸಂತೆ ನನ್ನ ನೇರವಾದ ವಾಹಿನಿ ಮಹಿಳಾ ಮಂಡಳಿ ಪಾತೆರನು ನಮ್ಮ ಮಾತೆರನೊಟ್ಟಿಗೂ ಪಟ್ಟೊಡ ಗುರ್ಕಾರ್ಲು ಶ್ರೀಮತಿ ಪರಮ ಪೂಜ್ಯ ಶ್ರೀ ಶ್ರೀ ಸಾಧ್ವಿ ಮಾತಾನಂದಮಯಿ ಅಂಚೆನೆ ಎನ್ನ ಪೆದ್ಯಪ್ಪೆಗಳ ಸಂಸ್ಕಾರದ ಬಗ್ಗೆ ನಮ್ಮ ಮಾತಾಜಿ ಅಂಚೆನೆ ತುಳು ಅಕಾಡೆಮಿದ ಮಾಜಿ ಅಧ್ಯಕ್ಷರಾಯನ ವಿಜಯಕ್ಕ ಬಾರಿ ಒಂಜಿ ಪೊರ್ಲುಡು ಪಾತಿರಿಯರು ನಮಕ್ ದಸರಾ ದಿನ ತಾನಿ ನಮ್ಮ ಸಂಸ್ಕಾರ ದಿರ್ತು ತೋಜುಂಡು ದಯಪಂಡ ಒರ್ಂಬ ದಿನ ಒರ್ಂಬ ಬಗೆತ ಬಣ್ಣ ಬಣ್ಣದ ಸೀರೆಯನ್ನು ತುತ್ತು ನಂಚಿನ ಅಕ್ಕನಕ್ಲೇನು ನಮ್ಮ ತೂಪ ಅಂಚೆನೆ ಜೋಕ್ಲಿಗ್ಲ ಬಾರಿ ಪೊರ್ಲುಡು ತುತ್ತೈತ ಮಲ್ತೊಂದು ನಮ್ಮ ಸಂಸ್ಕಾರನ ಒರಿಪ ಒಂದಿಲ್ಲ ಬಂದುಲೆ ಈ ತುತ್ತೈತ ಈ ಸಿಂಗಾರ ನಮ್ಮ ನವರಾತ್ರಿಗೆ ಮಾತ್ರ ಸೀಮಿತ ಒಂದೇ ಪ್ರತಿದಿನ ನಮ್ಮ ಭಾರತೀಯ ಸಂಸ್ಕೃತಿನ ಒರಿಪವಡು ಪಂಡದು ಈ ಸಂದರ್ಭಡು ಕೇನೊಂದಿಲ್ಲೆ ಅಂಚೆನೆ ಸಂಸ್ಕಾರ ಒಂದು ನಮ್ಮ ಇಲ್ಲದ ಉಲಾಯಿಡ್ದು ಬರಡು ನಮ್ಮ ಇನಿತ್ತ ದಿನ ಜೋಕುಲ್ನ ಕೈಟ್ ಮೊಬೈಲ್ ಕೊರ್ದು ನಮ್ಮಲ್ಲ ಒಂಜಿ ಮೊಬೈಲ್ ಪತ್ತೊಂದು ಕುದೋನ್ವ ಅಪಗ ಸಂಸ್ಕಾರ ಜೋಕುಲು ಎಂಚ ಕಲ್ಪುನಿ ಐಕಾತ್ರ ಸಂಸ್ಕಾರ ಮನ್ನಿರ ನಮ್ಮ ಈ ಜವನೇರು ಮಾತಾತಿ ಕಡ್ಲ ಸಂಸ್ಕಾರ ಪಾಠ ಕಲ್ಪವನಂಚಿನ ಶಿಬಿರನ ಮಲ್ತೊಂದುಲ್ಲೇರು ಧರ್ಮ ಶಿಕ್ಷಣ ಮಲ್ತೊಂದುಲ್ಲೇರು ಒಂದು ಮಾತ ದಾಯಮಂತೊಂದುಲ್ಲೇರು ನಮ್ಮ ಹಿಂದೂ ಸಂಸ್ಕೃತಿ ಒರಿಪೊಡು ಪಂಪುನ ಒಂಜಿ ಉದ್ದೇಶಡು ಈ ಒಂಜಿ ಧರ್ಮ ಸಂಸ್ಕಾರ ಶಿಕ್ಷಣಗ ನಮ್ಮ ಮಾತೆರ್ಲ ಜೋಕ್ಲೇನು ಕಡಪಾದು ನಮ್ಮ ಸಂಸ್ಕೃತಿ ಒರಿಪುನಂಚಿನ ಕರ್ತವ್ಯನ ನಮ್ಮ ಮಲ್ಪೋಡು ಐಕ್ ಪುಗೆಲಾದ ಮಸ್ತ್ ಜನ ಬೆನ್ಪೇರು ಅಂಚೆನೆ ಇನಿತ ದಿನ ಮೂಲು ಶಾರದೋತ್ಸವ ಸಮಿತಿದ ಮಾತಾ ಅಣ್ಣನಕಲು ಪ್ರವೀಣನ್ಯಾದುಪಡು ಅತ್ತಡ ಅರ್ನ ಒಂಜಿ ಟೀಮ್ ವರ್ಕ್ ದಯಪಂಡ ಬೇತೆ ಬೇತೆ ಸಂಘ ಸಂಸ್ಥೆಡು ಬೆನೊಂದುಲ್ಲೇರು ಒಂಜಿ ವಿಷಯಗೋಸ್ಕರ ಧರ್ಮ ಸಂಸ್ಕಾರ ಈ ಒಂಜಿ ಉದ್ದೇಶಗೋಸ್ಕರ ಯಾನು ಎಕಡು ವಿಜಯಕ್ಕ ಒಂಜಿ ಪಾತೆರ ಪಂಡೆರು ನಮ್ಮ ಜೋಕ್ಲೇನು ನಮ್ಮ ಇತ್ತೆದ ಎಂಚಕ್ ಸಾಂಕೊಂದುಲ್ಲ ಪಂಡ ನಮ್ಮ ಒಂಜಿ ಗೂಡುಡು ಸಾಂಕದ ಬುಡ್ಪುಲೆಕ ಆವೊಂದುಂಡು ದಾಯಪಂಡ ಆತು ಪೋಡಿಗೆ ಆವೊಂದುಂಡು ನಮ್ಮ ಸಮಾಜಡು ಆಂಡ ಯಾನ್ ಪನ್ಪೆ ನಮ್ಮ ಪೊನ್ನುಲೇನು ಏಪಲ ಪೋಡಿದ ಸಾಂಕಡೆ ಅಕ್ಲೆಗ್ ಧೈರ್ಯನು ಕೊರ್ಲೆ ಧೈರ್ಯ ಪನ್ಪುನ ಸಂಸ್ಕಾರನ ಕಲ್ಪಾಲೆ ಆಲು ದುರ್ಗೆ ಅದುಪ್ಪಡು ದಯಪಂಡ ಓಲು ಶಾಂತಡುಪ್ಪಡು ಅಲ್ಪ ಶಾಂತ ರೀತಿಡುಪ್ಪಡು ಅಂಚೆನೆ ಓಲು ಪ್ರತಿಭಟನೆ ಮಲ್ಪಡು ಅಲ್ಪ ಆಲು ಪ್ರತಿಭಟನೆ ಮಲ್ಪಡು ಪಂದು ಯಾನ್ ಪನೊಂದುಲ್ಲೆ ಪ್ರತಿ ಒಂಜಿ ಜೋಕ್ಲೆಗ್ ದುರ್ಗೆ ಅದು ಆಲು ವಿದ್ಯೆ ಕಲ್ಪಾಲೆ ಆಲು ಕೈಟ್ ಪೆನ್ನು ಪತ್ತುನ ಯಾರಂದು ಎಲ್ಲ ದೊಣ್ಣೆ ಪತ್ತೆರ್ಲ ಅಲೆಗ್ ಕಲ್ಪಾಲೆ ದಯಪಂಡ ಇತ್ತಿದ ಸಮಾಜಡು ನಮ್ಮ ಪೊನ್ನುಲೇನು ನಮ್ಮ ಕಾಪುಡಂಡ ಈ ಒಂಜಿ ಬೇಲೆ ನಮ್ಮ ಮಲ್ತೊಣ್ಣುಡು ಏಪಲ ಪೊನ್ನುಲೇನು ಗೂಡುದಲೈ ಕುಲ್ಲವರ್ಚಿ ಜೋಕ್ಲೆಗ್ ಧೈರ್ಯವನ್ನು ಧೈರ್ಯಲಕ್ಷ್ಮಿಯಾದ ಬುಳೆಪಾಲೆ ಪಂಡು ಈ ಸಂದರ್ಭಡು ಎಂಕ್ ಪಾತೆರೆಗ್ ರಡ್ಡು ಅವಕಾಶ ಕೊರ್ನಂಚಿನ ಈ ಒಂಜಿ ಸಮಿತಿದ ಮಾತಾ ಆಯೋಜಕರೆಗ್ಲ ಸೊಲ್ಮೆತನು ಸಂದ ಒಂದು ಎನ್ನ ಪಾತೆರನು ಮುಗಿತಲ ಮಲ್ಪೆ.
ಪೊರ್ಲ ಕಟ್ಟದ ನಿರೂಪಣೆನು ಮಾತೃ ಸಂಗಮಡು ಮಹಿಳೆಯರನ್ನೇ ಒಂಜಿ ಪ್ರಮುಖ ಒಂಜಿ ಸಭೆ ಆಯ್ನ ಹತ್ರ ಐತ ಒಂಜಿ ನಿರೂಪಣೆನು ಎಗ್ಗಿನ ಬಾರಿ ಪೊರ್ಲುಡೆ ನಿರೂಪಣೆ ಮಲ್ದನಂಚನ ಕುಮಾರಿ ವಾರುಣಿ ಆಚಾರ್ಯ ಮಂಗಳಾದೇವಿ మరి ಎಂಕಲ ಗೌರವಪೂರ್ಣ ಅಭಿನಂದನೆಗಳು ಪೂಜ್ಯ ಸಾಧ್ವಿಜಿ ಮಾತಾಜಿ ಮಲ್ತೊಂದುಲ್ಲೇರು ಸೊಲ್ಮೆಲು ದುಮುಗು ದೇವತ ಎಲ್ಲಿ ಸ್ತ್ರೀಯರಿಗೆ ಗೌರವ ಇದೆಯೋ ಅಲ್ಲಿ ದೇವರು ನೆಲೆಯಾಗುತ್ತಾರೆಂಬ ಪ್ರತೀತಿ ಇದೆ. ಶ್ರೀ ಶಾರದಾ ಸೇವಾ ಟ್ರಸ್ಟ್ ಕೊಲ್ಯ ರಿಜಿಸ್ಟರ್, ಶ್ರೀ ಶಾರದಾ ಮಹೋತ್ಸವ ಸಮಿತಿ, ಶ್ರೀ ಶಾರದಾ ಕಟ್ಟಡ ಸಮಿತಿ, ಶ್ರೀ ಶಾರದಾ ಮಹಿಳಾ ಮಂಡಳಿ ಇವರ ವತಿಯಿಂದ ನಡೆದಂಥ ಮಾತೃ ಸಂಗಮ ಸಮಾರಂಭಕ್ಕೆ ಆಗಮಿಸಿರುವ ಎಲ್ಲರಿಗೂ ಶುಭ ಹಾರೈಕೆಗಳು. ಈ ಕಾರ್ಯಕ್ರಮವು ಯಶಸ್ವಿಯಾಗಲೆಂದು ದೀಪ ಪ್ರಜ್ವಲನೆಯನ್ನು ನೆರವೇರಿಸಿದಂತಹ ಕಾರ್ಯಕ್ರಮದ ಮುಖ್ಯ ಅತಿಥಿಗಳೆಲ್ಲರಿಗೂ ತುಂಬುರೆರೆದ ಧನ್ಯವಾದವನ್ನು ಅರ್ಪಿಸುತ್ತಿದ್ದೇನೆ. ಅರ್ಚಕಸ್ಯ ಪ್ರಭಾವೇನ ಶಿಲಭವತಿ ಶಂಕರ. ಯಾವುದೇ ಕಾರ್ಯಕ್ರಮವು ಯಶಸ್ವಿಯಾಗಬೇಕಾದರೆ ದೇವರ ಕೃಪಾ ಕಟಾಕ್ಷ ಹಾಗೂ ಗುರು ಹಿರಿಯರ ಆಶೀರ್ವಚನ ಅವಶ್ಯಕವಾಗಿದೆ. ಹಾಗೆಯೇ ಈ ಮಾತೃ ಸಂಗಮ ಎಂಬ ಕಾರ್ಯಕ್ರಮದಲ್ಲಿ ನಮಗೆಲ್ಲ ಆಶೀರ್ವದಿಸಿ ಹಿತ ವಚನಗಳನ್ನು ನೀಡಿದಂಥ ಶ್ರೀ ಕ್ಷೇತ್ರ ಒಡಿಯೂರು ಇಲ್ಲಿನ ಪರಮ ಪೂಜ್ಯ ಶ್ರೀ ಶ್ರೀ ಸಾಧ್ವಿ ಮಾತೃನಂದಮಯಿ ಇವರಿಗೆ ಶ್ರೀ ಶಾರದಾ ಸೇವಾ ಟ್ರಸ್ಟ್, ಶ್ರೀ ಶಾರದಾ ಕಟ್ಟಡ ಸಮಿತಿ, ಶ್ರೀ ಶಾರದಾ ಮಹೋತ್ಸವ ಸಮಿತಿ, ಶ್ರೀ ಶಾರದಾ ಮಹಿಳಾ ಮಂಡಳಿ ಇವರ ವತಿಯಿಂದ ಹಾಗೂ ನಮ್ಮ ನಿಮ್ಮೆಲ್ಲರ ಪರವಾಗಿ ಸದಾ ಹಸನ್ಮುಖಿಯಾದ ಲವಲವಿಕೆಯಿಂದ ಇರುವಂಥ ಮುಗ್ಧ ಮನಸ್ಸಿನ ಮುಗ್ಧ ತಾಯಿ ನಮ್ಮ ಶಾರದಾ ಮಹಿಳಾ ಮಂಡಳಿಯ ಅಧ್ಯಕ್ಷರಾದಂಥ ಶ್ರೀಮತಿ ಜಯಂತಿ ದೇವದಾಸ್ ಇವರಿಗೂ ನನ್ನ ಮನದಾಳದ ಧನ್ಯವಾದವನ್ನು ಅರ್ಪಿಸುತ್ತಿದ್ದೇನೆ. ಹಾಗೆ ನನ್ನ ಇಲ್ಲಿ ನೆರೆದಿರುವ ಸಭಿಕರಿಗೂ ಮುದ್ದು ಮಕ್ಕಳಿಗೂ ಧನ್ಯವಾದವನ್ನು ಅರ್ಪಿಸುತ್ತಿದ್ದೇನೆ. ಹಾಗೆ ಮಾಧ್ಯಮ ಮಿತ್ರರಿಗೂ ಧನ್ಯವಾದವನ್ನು ಅರ್ಪಿಸುತ್ತಿದ್ದೇನೆ. ಪ್ರತ್ಯಕ್ಷವಾಗಿ ಪರೋಕ್ಷವಾಗಿ ಸಹಕಾರವನ್ನು ನೀಡಿದಂಥ ಎಲ್ಲರಿಗೂ ಧನ್ಯವಾದಗಳು. ಹಾಗೆಯೇ ಧನ್ಯವಾದವನ್ನು ಮಾಡಲು ಅವಕಾಶ ಮಾಡಿಕೊಟ್ಟಂಥ ಶ್ರೀ ಶಾರದಾ ಸೇವಾ ಟ್ರಸ್ಟ್, ಶಾರದಾ ಕಟ್ಟಡ ಸಮಿತಿ, ಆದರ್ಶ ಮಿತ್ರ ಮಂಡಳಿ ಹಾಗೂ ಮಹಿಳಾ ಮಂಡಳಿ ಇವರಿಗೆ ಧನ್ಯವಾದವನ್ನು ಹೇಳುತ್ತಾ ಧನ್ಯವಾದವನ್ನು ಮುಕ್ತಾಯಗೊಳಿಸುತ್ತೇನೆ. ಜೈ ಶ್ರೀ ಶಾರದಾ.